Krishna, Krishna Krishna, Hare Ram, Ram Ram. Hare. ऋतेरतं यत् प्रतीयेता ऋतेरतं यत् प्रतीयेता ऋतेरतं यत् प्रतीयेता ऋतेरतं यत् प्रतीयेता तद्विद्यादात् न प्रतीयेत चात्मनि न प्रतीयेत चात्मनि प्रतीयेत चात्मनि न प्रतीयेत चात्मनि तद्विद्यादात्मनो मायाम् तद्विद्यादात्मनो मायाम् यथा भासो यथात्मतमा यथा भासो यथा तमा यथा भासो यथात्मता यथा भासो यथा तमा ऋतेरतं यत् प्रतीयेता ऋतेरतं यत् प्रतीयेता न प्रतीयेत चात्मनि तद्विद्यादात्मनो मायाम् तद्विद्यादात्मनो मायाम् यथा भासो यथा तमः यथा भासो यथा तमः ऋतेरतं यत् प्रतीयेता ऋतेरतं यत् प्रतीयेता न प्रतीयेत चात्मनि न प्रतीयेत चात्मनि तद्विद्यादात्मनो मायाम् तद्विद्यादात्मनो मायाम् यथा भासो यथा तमः यथा भासो यथा तमः ಎಲೆ ಬ್ರಾಹ್ಮಣೆ, ಮೌಲ್ಯವುಳ್ಳದ್ದೆಂದು ಕಾಣುವ ಯಾವುದು ನನಗೆ ಇಲ್ಲದಿದ್ದಲ್ಲಿ ಅದು ವಾಸ್ತವವಲ್ಲ. ಅಂಧಕಾರ ಅಥವಾ ಪ್ರತಿಬಿಂಬದಂತಿರುವ ನನ್ನ ಮಾಯಾಶಕ್ತಿ ಎಂದು ತಿಳಿದು. ಹರೇ ಕೃಷ್ಣ. ಮಾತಾಜಿ, ಈ ಶ್ಲೋಕ ನಾವು ಓದಿದ್ದೇವಲ್ಲ? ಭಾವಾರ್ಥ ಎರಡಲು ಓದುವಾರ ಹ್ಯಾಂಡ್ ರೈಸ್ ಮಾಡ್ತಿರ್ತಾರೆ. ಮನಿತಾ ಮಾತಾಜಿ ಓದ್ರೆ. ಹರೇ ಕೃಷ್ಣ ಮಾತಾಜಿ. ವ್ಯಕ್ತಿಯ ಸ್ವಾತಂತ್ರ್ಯವಲ್ತರತೆ. ವ್ಯಕ್ತಿಯ ಸ್ವಾತಂತ್ರ್ಯವು ನಿಜವಾದ ಸ್ವಾತಂತ್ರ್ಯವಲ್ಲ, ಆದರೆ ಅದು ಸಕಲವು ಅಲ್ತೆ. ಸಕಲವು ಪರಮ ಪುರುಷನಿಂದ ಜನಿಸಿದವು ಎಂಬುದು ವೇದಾಂತ ಸೂತ್ರದ ಆರಂಭದಲ್ಲಿಯೇ ದೃಢಪಡಿಸಲಾಗಿದೆ. ಆದ್ದರಿಂದ ಹಿಂದಿನ ಶ್ಲೋಕದಲ್ಲಿ ವಿವರಿಸಿರುವಂತೆ ಎಲ್ಲಾ ಜೀವಿಗಳು ದೇವತಂ ಪರಮಪುರುಷನ ಶಕ್ತಿಯಿಂದ ಜನಿಸಿದ್ದಾರೆ. ಸ್ವತಃ ಬ್ರಹ್ಮನೇ ಭಗವಂತನ ಶಕ್ತಿಯಿಂದ ಹುಟ್ಟಿದನು ಮತ್ತು ಎಲ್ಲಾ ಜೀವಿಗಳು ಭಗವಂತನ ಶಕ್ತಿಯಿಂದ ಬ್ರಹ್ಮನ ನಿಯೋಗದ ಮೂಲಕ ಜನಿಸಿದವರು. ಭಗವಂತನ ಸಂಬಂಧವಿಲ್ಲದೆ ಯಾರಿಗೂ ಯಾವ ರೀತಿಯ ಅಸ್ತಿತ್ವವೂ ಇಲ್ಲ. ವ್ಯಕ್ತಿಯ ಸ್ವಾತಂತ್ರ್ಯವು ನಿಜವಾದ ಸ್ವಾತಂತ್ರ್ಯವಲ್ಲ, ಆದರೆ ಅದು ಪರಮಚೇತನ ಭಗವಂತನಲ್ಲಿರುವ ಸ್ವಾತಂತ್ರ್ಯ ಪ್ರತಿಬಿಂಬವಷ್ಟೇ. ಬದ್ಧಾತ್ಮರು ತಾವು ಪರಮ ಸ್ವತಂತ್ರರೆಂದು ಹೇಳುವುದು ಮಾಯೆ. ಈ ತೀರ್ಮಾನವನ್ನು ಈ ಶ್ಲೋಕದಲ್ಲಿ ಒಪ್ಪಿಕೊಳ್ಳಲಾಗಿದೆ. ಅಲ್ಪಜ್ಞಾನಿಗಳು ಮಾಯಾಚ್ಛಾದಿತವಾಗಿರುತ್ತಾರೆ. ಆದ್ದರಿಂದ ವಿಜ್ಞಾನಿಗಳು, ಭೌತಶಾಸ್ತ್ರಜ್ಞರು, ಪ್ರಯೋಗವಾದಿ ತತ್ವಶಾಸ್ತ್ರಜ್ಞರು ಎನಿಸಿಕೊಂಡ ಜನರೆಲ್ಲ ಸೂರ್ಯ, ಚಂದ್ರ, ವಿದ್ಯುಚ್ಛಕ್ತಿ ಮೊದಲಾದವುಗಳ ಪ್ರತಿಫಲದ ಕಣ್ಣು ಕುಕ್ಕುವ ಪ್ರಭೆಯಿಂದ ವಿಸ್ಮಿತರಾಗುತ್ತಾರೆ. ಹಾಗೂ ಪ್ರತಿಯೊಂದು ಐಕ ವಸ್ತುವಿನ ಸ್ಥಿತಿ ಮತ್ತು ಲಯ ಇವುಗಳ ಬಗ್ಗೆ ನಾನಾ ಸಿದ್ಧಾಂತಗಳನ್ನು ಅಥವಾ ಊಹಾತ್ಮಕ ಚಿಂತನೆಗಳನ್ನು ಮಂಡಿಸುತ್ತಾ ಪರಮಪ್ರಭು ಭಗವಂತನ ಅಸ್ತಿತ್ವವನ್ನು ನಿರಾಕರಿಸುತ್ತಾರೆ. ವೈದ್ಯನು ಒಬ್ಬ ವ್ಯಕ್ತಿಯ ಭೌತಿಕ ದೇಹ ರಚನೆಯಲ್ಲಿ ಆತ್ಮನ ಅಸ್ತಿತ್ವವನ್ನು ನಿರಾಕರಿಸಬಹುದು, ಆದರೆ ಮರಣಾನಂತರ ದೇಹದ ಎಲ್ಲ ಅಂಗಾಂಗಗಳಿದ್ದರೂ
ಅವನು ಮೃತ ದೇಹಕ್ಕೆ ಜೀವ ನೀಡಲಾರನು. ಮೆದುಳಿನ ಮಂಡಲವು ಕಾರ್ಯಶೀಲ ಮನಸ್ಸಿನ ಯಂತ್ರ ಭಾಗ ಎಂಬಂತೆ ಮನಃಶಾಸ್ತ್ರಜ್ಞನು ಮೆದುಳಿನ ಜೀವಶಾಸ್ತ್ರೀಯ ಸ್ಥಿತಿಗಳ ಬಗ್ಗೆ ಗಂಭೀರ ಅಧ್ಯಯನ ಮಾಡುತ್ತಾನೆ. ಆದರೆ ಮನಃಶಾಸ್ತ್ರಜ್ಞನು ಮೃತ ಶರೀರದಲ್ಲಿ ಮೆದುಳು ಮತ್ತೆ ಕಾರ್ಯನಿರ್ವಹಿಸುವಂತೆ ಮಾಡಲಾರನು. ಭಗವಂತನಿಂದ ಪ್ರತ್ಯೇಕವಾಗಿ ನೀಡುವ ವಿಶ್ವ ಸೃಷ್ಟಿ ಮತ್ತು ಶರೀರ ರಚನೆ ಕುರಿತು ಈ ವೈದಿಕ ಅಧ್ಯಯನಗಳು ಭಿನ್ನ ಭಿನ್ನ ಬೌದ್ಧಿಕ ಕರವಸ್ತುಗಳ ಪ್ರತಿಫಲನಷ್ಟೇ. ಕೊನೆಯಲ್ಲಿ ಅವೆಲ್ಲ ಮಾಯೆ, ಬೇರೇನೂ ಅಲ್ಲ. ಐಹಿಕ ನಾಗರಿಕತೆಯ ಪ್ರಸ್ತುತ ಸಂದರ್ಭದಲ್ಲಿ ಈ ಎಲ್ಲ ವೈಜ್ಞಾನಿಕ ಮುನ್ನಡೆ ಮತ್ತು ಜ್ಞಾನವುಳ್ಳ ಮಾಯಾಶಕ್ತಿಯ ಆವರಣ ಪ್ರಭಾವಳಿ ಮಾತ್ರವೇ ಆಗಿದೆ. ಮಾಯಾಶಕ್ತಿ 2 ಹಂತದ ಅಸ್ತಿತ್ವವನ್ನು ಹೊಂದಿದೆ. ಅವೆಂದರೆ ಆವರಣ ಪ್ರಭಾವ ಮತ್ತು ವಿಕ್ಷೇಪ ಪ್ರಭಾವ. ವಿಕ್ಷೇಪ ಪ್ರಭಾವದಿಂದ ಮಾಯಾಶಕ್ತಿಯು ಜೀವಿಗಳನ್ನು ಅಜ್ಞಾನದ ಅಂಧಕಾರಕ್ಕೆ ತಳ್ಳುತ್ತಾಳೆ. ಪರಮ ಪುರುಷನು ಬ್ರಹ್ಮನಿಗೆ ಜ್ಞಾನೋದಯವನ್ನು ಉಂಟು ಮಾಡಿದನು. ಅಂತ ಪರಮ ಪುರುಷನ ಅಸ್ತಿತ್ವವೇ ಅರಿವಿಗೆ ಬಾರದಂತೆ ಮಾಯೆಯು ತನ್ನ ಆವರಣ ಪ್ರಭಾವದಿಂದ ಅಲ್ಪಜ್ಞಾನಿಯ ದೃಷ್ಟಿಯನ್ನು ಮುಸುಕುತ್ತಾಳೆ. ಬ್ರಹ್ಮ ಮತ್ತು ಭಗವಂತ ನಡುವಿನ ಅಭಿನ್ನತೆಯನ್ನು ಇಲ್ಲಿ ಸಾಧಿಸಲಾಗಿಲ್ಲ. ಆಗಿರುವ ಅಲ್ಪಜ್ಞಾನಿ ಮಾನವನು ತಾನೇ ಭಗವಂತ ಎನ್ನುವಂತೆ ಮಾಡುವ ಮೂರ್ಖವಾದ ಭಗವಂತನ ಮಾಯಾಶಕ್ತಿಯ ಮತ್ತೊಂದು ಪ್ರದರ್ಶನವಷ್ಟೇ. ಭಗವಂತನ ಅಸ್ತಿತ್ವವನ್ನು ನಿರಾಕರಿಸುವ ಅಸುರಿ ಪುರುಷರು ಮತ್ತಷ್ಟು ಅಜ್ಞಾನಂಧಕಾರಕ್ಕೆ ದೂಡಲ್ಪಡುತ್ತಾರೆ. ಇಂಥ ಅಸುರಿ ಪುರುಷರು ದೇವತಮ ಪರಮ ಪುರುಷನನ್ನು ಕುರಿತು ಸಮರ್ಪಕ ಜ್ಞಾನವಿಲ್ಲದೆ ಅನೇಕ ಜನ್ಮಗಳನ್ನು ಎತ್ತುತ್ತಾರೆ ಎಂದು ಭಗವದ್ಗೀತೆಯಲ್ಲಿ ಅಧ್ಯಾಯ 16ರಿಂದ 18 ಶ್ಲೋಕ ಹೇಳುತ್ತದೆ. ಹರೇ ಕೃಷ್ಣ ಮಾತಾಜಿ. ಹರೇ ಕೃಷ್ಣ. ಎಸ್, ಥ್ಯಾಂಕ್ ಯು ಮಾತಾಜಿ. ಓಂ ಜ್ಞಾನತಿಮಿರಾಂಧಸ್ಯ ಜ್ಞಾನಾಂಜನಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರುವೇ ನಮಃ. ನಮೋ ವಿಷ್ಣುಪಾದಾಯ ಕೃಷ್ಣಪೃಷ್ಠಾಯ ಭೂತಲೆ ಶ್ರೀಮತೆ ಭಕ್ತಿ ವೇದಾಂತ ಸ್ವಾಮಿನಿತಿ ನಾಮಿನೇ. ನಮಸ್ತೆ ಸರಸ್ವತೆ ದೇವೆ ಗೌರವಾಣಿ ಪ್ರಚಾರಿಣೆ ನಿರ್ವಿಶೇಷಾಯ ಶೂನ್ಯವಾದಿ ಪಾಶ್ಚಾತ್ಯ ದೇಶಕಾರಿಣೆ. ಜೈ ಶ್ರೀ ಕೃಷ್ಣ ಚೈತನ್ಯ ಪ್ರಭು ನಿತ್ಯಾನಂದ ಶ್ರೀ ಅದ್ವೈತ ಗದಾಧರ ಶ್ರೀವಾಸದಿ ಗೌರ ಭಕ್ತವೃಂದ. ಹರೇ ಕೃಷ್ಣ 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 ಹರೇ ಹರೇ, ಹರೇ ರಾಮ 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 ಹರೇ ಹರೇ. ಅರ್ಥ ಭಾವಾರ್ಥ, ನೆಕ್ಸ್ಟ್ ಭಾವಾರ್ಥ ನೆಕ್ಸ್ಟ್ ಕ್ಲಾಸ್ ಬಣ್ಣ, ನೆಕ್ಸ್ಟ್ ಕಂಟಿನ್ಯೂಷನ್ ಅಂತ. ಓಕೆ. ರತೆ ರತಂ ಯತ್ ಪ್ರತೀಯೇತ ನಾ ಪ್ರತೀಯೇತ ಚಾತ್ಮನಿ ತದ್ವಿದ್ಯಾದಾತ್ಮನೋ ಮಾಯಂ ಯಥಾ ಭಾಸೋ ಯಥಾ ತಮಃ. ಎಲೈ ಬ್ರಹ್ಮನೇ, ಮೌಲ್ಯವುಳ್ಳದ್ದೆಂದು ಕಾಣುವ ಯಾವುದು ನನಗೆ ಇಲ್ಲವಾದದ್ದಲ್ಲಿ ಅದು ವಾಸ್ತವವಲ್ಲ. ಅಂಧಕಾರ ಅಥವಾ ಪ್ರತಿಬಿಂಬದಂತಿರುವ ನನ್ನ ಮಾಯಾಶಕ್ತಿ ಎಂದು ತಿಳಿದುಕೋ. ಹರೇ ಕೃಷ್ಣ. ಸೊ ಮುಲ್ಪ ಭಾವರ್ತಡೆ ಭಗವಂತ ಪನೊಂದುಲ್ಲೆರ್ ಆರೆ ಮಾಯಾ ಪಂಡ ಎಂಚಿನ ಅಂದ ಪನೊಂದುಲ್ಲೆರ್. ಸೊ ಕೋಡೆ ಆತೆ ನಮ್ಮ ತುದಿತ. ಸೊ ಯೋಗ ಮಾಯಾ ಬೊಕ ಮಹಾಮಾಯ ಪಂಡ ರಡ್ಲ ಯೋಗ ಮಾಯನ ದೈವಿ ಮಾಯ ಅಂದ್ ಲೆಪ್ಪರ್ ಮೊಕನೆನೊಂಜಿ ಮಹಾಮಾಯ. ಸೊ ನೆತ್ತ ಬಗ್ಗೆ ನಮ್ಮ ಕೋಡೆದಾತೆ ಕ್ಲಾಸ್ ತೂದಿತ್ತ. ಸೊ ಮುಲ್ಪ ಪ್ರಭುಪಾದ್ ಬರೆಪೆರ್ ಎಂಚಿನ ವಾಸ್ತವವಾದಿ ಇಜ್ಜಿ ಅವ್ ಆಕ್ಚುಲಿ ಮಾಯಾ ಪಂಡ ದಾಟ್ ವಿಚ್ ಇಸ್ ನಾಟ್ ಪಂಡ ಮಾಯಾಶಕ್ತಿ ಪಂಡ ದಾದ ಆಕ್ಚುಲಿ ಇಜ್ಜಿ ನಮಕೊಂಜಿ. ಫಾರ್ ಎಕ್ಸಾಂಪಲ್ ಇರ ರೋಡ್ ಪೋಂದುಲ್ಲಾರ ಒಂಜಿ ಬಲ್ ತಿರ್ತು ಬೂರೊಂದು ಪುಂಡು ದೂರ ಹಿಡ್ದು ತೋನಾಗ ವೆಂಚ ತೋಜುಂಡು ಆ ಬಲ್ಲಂದು ಗೊತ್ತಿಜಿಂಡ ಬಟ್ ಆಕ್ಚುಲಿ ಅವು ಉಚ್ಚ ಅವು ಒಂಜಿ ಹಗ್ಗ ರೈಟ್ ಒಂಜಿ ಬಲ್ಲ
ಸೊ ನಮಕ್ ಒಂಜಿ ಪ್ರತಿ ಒಂಜಿ ಒಂದು ಭೌತಿಕ ಜಗತ್ತಡ್ ಪ್ರತಿ ಒಂಜಿ ಜೀವಿ ಏರೆಗ್ ಒಂಜಿ ಶರೀರ ತಿಕ್ಕುದಂಡು 4 ಟೈಪ್ ದ ಡಿಫೆಕ್ಟ್ಸ್ ಉಪ್ಪುಂಡು. ಏರೆಗ್ ಗೊತ್ತುಂಡು? ನಮ್ಮ ಶರೀರಡ್ ನಮ್ಮ ಇಡೀ ಒಂಜಿ ದೇಹಡ್ ಆವಡ್ ಆರ್ ನಮ್ಮ ಮನಸ್ಥಿತಿಡ್ ಆವಡ್ 4 ಟೈಪ್ ದ ಡಿಫೆಕ್ಟ್ ಉಂಡುಗೆ. ಅವು ಆಧ್ಯಾತ್ಮಿಕ ಜಗತ್ತಡ್ ಅಂಚಿನ ಡಿಫೆಕ್ಟ್ ಇಜ್ಜಿ. ಏರೆಗ್ ಗೊತ್ತುಂಡು ಅವು ಡಿಫೆಕ್ಟ್? ಒಂದು ಚೀಟಿಂಗ್ ಮಿಸ್ಟೇಕ್ ಮಲ್ಪ ನಮ್ಮ ಮಿಸ್ಟೇಕ್ ಮಲ್ಪ ಓಕೆ, ಮಿಸ್ಟೇಕ್ಸ್ ಮಲ್ಪ ತಪ್ಪು ಮಲ್ಪ ನಮ್ಮನ ಕಣ್ಣು ನಮ್ಮನ ಒಂದು ಪರಿಮಿತ ಮನೇಸ್ ತಪ್ಪು ಮಲ್ಪ ನಮ್ಮ ನಮ್ಮನ ಕಣ್ಣು ಪರಿಮಿತ ಭಗವಂತನ ಪರಿಮಿತ ಲಿಮಿಟೆಡ್ ಸೆನ್ಸಸ್ ನಮ್ಮ ಮಾತವಜ್ಜಿ ಲಿಮಿಟೆಡ್ ಇಂದ್ರಿಯ ಮಿತಿ ಮೋಸ ಮಲ್ಪನ ಚೀಟಿಂಗ್ ಮೋಸ ಮಲ್ಪ ನಮ್ಮ. ಓಕೆ, ಎಸ್. ಸೊ ಒಂದು 4 ಡಿಫೆಕ್ಟ್ಸ್ ಉಂಡು. ಒಂಜಿ ನಮ್ಮ ಏಪಲ ತಪ್ಪು ಮಲ್ತೊಂದುಪ್ಪ ಕಂಡೀಷನ್ ಸೋಲ್ ಪಂಡ ಒಂಜಿ ಬದ್ಧಾತ್ಮ 4 ಟೈಪ್ ದ ಡಿಫೆಕ್ಟ್ಸ್ ಉಪ್ಪುಂಡು ಬದ್ಧಾತ್ಮದ ಉಲೈ. ಒಂಜಿ ಅವ್ ಬದ್ಧಾತ್ಮ ಏಪಲ ತಪ್ಪು ಮಲ್ತೊಂದುಪ್ಪುಂಡು. ಮುಕ್ತಾತ್ಮ ತಪ್ಪು ಮಲ್ಪುಸೇರ್. ಓಕೆ, ಸೊ ನಮ್ಮ ತಪ್ಪು ಮಲ್ಪ ಪಂಡ ನಮ್ಮ ಬದ್ಧಾತ್ಮ ನಕ್ಕಲು. ಬೊಕ್ಕ ಇಲ್ಯೂಷನ್ ಏಪಲ ನಮಕ್ ಇಲ್ಯೂಷನ್ ಮಾಯದ ಅಂಡರ್ ಉಪ್ಪ ನಮ, ರೈಟ್? ಬೊಕ್ಕ ಚೀಟಿಂಗ್ ಪ್ರೊಪೆನ್ಸಿಟಿ ಏಪಲ ಚೀಟಿಂಗ್ ಮಲ್ಪರ ತೂಪ ನಮ. ಎಲ್ಲಿಯ ಬಾಲೆಡ್ದು ಒಂಜಿ ಮಲ್ಲ ಜನ ಮಾತರ್ಲ ಚೀಟಿಂಗ್ ಮಲ್ಪರ್ ಒಂದು ಭೌತಿಕ ಜಗತ್ತರ್. ಎವ್ರಿಬಡಿ ಇಸ್ ಚೀಟರ್ಸ್. ಅದಕ್ಕೋಸ್ಕರ ನಮ್ಮ ಆಧ್ಯಾತ್ಮಿಕ ಜಗತ್ತನ್ನು ಬುಡ್ದು ಮುಲ್ಪ ಬೈದಿನ. ನೆಕ್ಸ್ಟ್, ಆಲ್ ಹಿಸ್ ಸೆನ್ಸಸ್ ಮಸ್ಟ್ ಬಿ ಇಂಪರ್ಫೆಕ್ಟ್. ಮಾತ ನಮ್ಮ ಸೆನ್ಸಸ್ ಮಾತ ನಮ್ಮ ಇಂದ್ರಿಯದಾದ ಉಂಡು ಅವು ಪರ್ಫೆಕ್ಟ್ ಇಜ್ಜಿ ಪರಿಮಿತವಾದುಂಡು ಮಿತಿ ಉಂಡು. ಐಕ್ ಇಟ್ಸ್ ನಾಟ್ ಕಂಪ್ಲೀಟ್. ಐಟ್ ನನೊಂಜಿ ಇಲ್ಯೂಷನ್ ಕರೆಕ್ಟ್. ಇಲ್ಯೂಷನ್ ಪಂಡ ಮಾಯಾ. ನಮ್ಮ ಏಪಲ ಮಾಯನ ಅಂಡರ್ ಉಪ್ಪ. ನಮ್ಮ ಎನ್ನೊಂದುಲ್ಲ ಯಾನ್ ಒಂಜಿ ದೇಹ. ಐಕೋಸ್ಕರ ಫಸ್ಟ್ ನಾಲೆಡ್ಜ್ ದಾದ ಕೊರ್ಪುಂಡು ಭಗವದ್ಗೀತಾಡ್. ಫಸ್ಟ್ ನಾಲೆಡ್ಜ್ ಅರ್ಜುನಗ್ ಸೊ ಕೃಷ್ಣ ದಾದ ಪನ್ಪೆರ್ ದೇಹಿನೋಸ್ಮಿನ್ ಯಥಾ ದೇಹೇ ಕೌಮಾರಂ ಯೌವನಂ ಜರಾ ತಥಾ ದೇಹಾಂತರ ಪ್ರಾಪ್ತಿರ್ ಧೀರಸ್ತತ್ರ ನ ಮುಹ್ಯತಿ. ಧೀರ ಅಧೀರ. ಧೀರ ಪಂಡ ವಾಸ್ ವೆರಿ ಸ್ಟ್ರಾಂಗ್ ಅಂಡ್ ಡಿಟರ್ಮೈನ್ಡ್. ಧೀರ ಅವ್ ಧೀರ ಪಂಡ ಏರೆಗ್ ಆಧ್ಯಾತ್ಮಿಕ ನಾಲೆಡ್ಜ್ ಉಂಡು ತೊಲೆ ಅಕಲ್ ಧೀರ. ನಮ್ಮ ಅಧೀರ ಪಂಡ ವೆರಿ ಈಸಿಲಿ ನಮ್ಮ ಟ್ರಾಪುಡ್ ಬೂರ್ವ. ಎಂಚ ಪಂಡ ಒಂಜಿ ಹಂಟರ್ ಪ್ರಾಣಿ ಪತ್ತೊನೋಡಾಂಡ ದಾದ ಮಲ್ಪುಂಡು ಒಂಜಿ ಗುಂಡಿ ದೆತ್ತು ದೀಪುಂಡು. ಬೊಕ ಐತ ಮಿತ್ ಒಂಜಿ ಗ್ರಾಸ್ ದೀಪೆರ್ ಅಕಲ್. ಐತ ಮಿತ್ ಏನಂಡಲ ತಿನ್ರೆ ಐಕ್ ದಾದ ಇಷ್ಟ ಉಂಡು ಅವೆನ ದೀಪೆರ್. ಸೊ ಅನಿಮಲ್ ಬೈ ನೇಚರ್ ಅಧೀರ ದಾದ ಮಲ್ಪುಂಡು ಅವ್ ಪೋಪುಂಡು ಗುಂಡಿಡ್ ಬೂರುಂಡು. ಸೊ ನಮ್ಮ ಒಂದು ಮಾಯಾದೇವಿ ಎಡ್ಡೆ ಒಂಜಿ ಗುಂಡಿ ಮಲ್ತು ದೀತಾರ ನಮಕ್ಕೋಸ್ಕರ ಪ್ರತಿ ಒಂಜಿ ಜಾಗೆಡ್. ಪದಂ ಪದಂ ಯದ್ ವಿಪದಂ ನ ತೇಷಾಂ. ನಮ್ಮ ಐಕೆ ಪೋದು ಪೂರ್ವ. ಐತ ಬೊಕ್ಕ ಮುಲ್ಪ ಪ್ರಭುಪಾದ್ ಬರೆಪರ ಅಲ್ಪಜ್ಞಾನಿಗಳು. ಆಕ್ಚುಲಿ ಪ್ರಭುಪಾದ್ ಬರೆಪಿನ ಒಂದು ಶಾಸ್ತ್ರಿ ಒಂದು ಮಾತ ಉಲ್ಲೆರತ್ತೆ ವಿಜ್ಞಾನಿ ಭೌತಶಾಸ್ತ್ರಜ್ಞ ಶಾಸ್ತ್ರಜ್ಞ ಕೆಲವು ಮಾತ ಉಲ್ಲೆರ್ ತತ್ವಶಾಸ್ತ್ರಜ್ಞ ಅಕಲ್ ಮಾತ ಜನಕ್ಲೇನು ಮಂಗೆ ಮಲ್ಪೆರೆ ತೂಪೆರ್ ಆನ್ ದ ನೇಮ್. ಮೊಕ ಲಾಸ್ಟ್ ಅಕಲ್ ಪನ್ಪೆರ್ ನಮ ಮಲ್ತಿನ ಅಂತ ತುಲೆ ಸೈಂಟಿಸ್ಟ್ ನಕ್ಕಲ್ ಇಂತ ನಮ್ಮ ಅವು ಮಲ್ತ ಒಂದು ಮಲ್ತ. ಬಟ್ ಆಕ್ಚುಲಿ ಫ್ರಮ್ ವೇರ್ ಒಲ್ತುರ್ದು ಬರೋಂದುಂಡು ಹೊರದಾದ ಅಂಡ್ ಅಮೆರಿಕಾಡ್ ಒಂಜಿ ಕಮ್ಯುನಿಸ್ಟ್ ಪಾರ್ಟಿ ಬೊಕ್ಕ ನೆನೊಂಜಿ ರಿಲಿಜಿಯಸ್ ಪಾರ್ಟಿ. ಓಕೆ, ಸೊ ಅಕಲ್ ಚರ್ಚ್ಗ್ ಬತ್ ಜಾಸ್ತಿ ಆದ ಜನಕ್ಕಲ್ ಚರ್ಚ್ಗ್ ಬತ್ ದಾದನ್ಕೇನುನಾ ಏರಿಗ್ ಗೊತ್ತುಂಡು ಅಕಲ್ ದಾದನ್ಕೇನು ವೇರ್ ಒಂಜಿ ಫೇಮಸ್ ಪ್ರೇಯರ್ ಉಂಡು. ಗಿವ್ ಮಿ ಆರ್ ಡೈಲಿ ಬ್ರೆಡ್ ಅಂದ್ ಕೇನ್ವೇರ್. ಪ್ರಭುಪಾದ್ ನೆಕ್ ತೆಲ್ತೊಂದಿತ್ತೆ ಗಿವ್ ಮಿ ಆರ್ ಡೈಲಿ ಬ್ರೆಡ್. ಕೃಷ್ಣ ಒಂಜಿ ಪಿಜಿನಿಗ್ ಐಕ್ ಬೋಡಿತ್ತಿನ ಅತ್ ತಿನ್ರೆ ಕೊರ್ಪುಂಡು. ಒಂಜಿ ಆನೆಗ್ ಐಕ್ ಬೋಡಿತ್ತಿನ 10 kg ದ ಐಟಮ್ ಕೃಷ್ಣ ಡೈಲಿ ಕೊರೊಂದುಲ್ಲೇರ್ ಒಂಜಿ ಆನೆಗ್. ಒಂಜಿ ಪಿಜಿನಿಗ್ 1 ಗ್ರಾಮದ
ಒಂಜಿ ಕಾಳು ಅವು ಕೊರೊಂದುಂಡು ಕೃಷ್ಣ. ಸೊ ನಮ್ಮ ಮನುಷ್ಯನಕಲ್ ಗಿವ್ ಮಿ ಆ ಡೈಲಿ ಬ್ರೆಡ್ ಅಂದಕೇನೊಂದುಲ್ಲ ಕೃಷ್ಣಡ. ಸೊ ಹೊರದಾದ ಅಂಡ್ ಅಲ್ಪ ಕಮ್ಯುನಿಸ್ಟ್ ಪಾರ್ಟಿ ಬೊಕ್ಕ ರಿಲಿಜಿಯಸ್ ಪಾರ್ಟಿ ನಡ್ಡಿತ್ತಂಡ. ಸೊ ಅಕಲ್ ರಿಲಿಜಿಯಸ್ ಪಾರ್ಟಿ ಪಂಡ ಬೇತೆ ಏನಾಯ್ತು ಚರ್ಚ್ ಅಕಲ್ ಓಕೆ. ಸೊ ಅಕಲ್ ಮಾತ ರಿಲಿಜಿಯಸ್ ಮಾತ ಫಾಲೋ ಮಲ್ಪರ್. ಸೊ ಅಕಲ್ ಪನ್ನೊಂದಿತ್ತ ಡೈಲಿ ಚರ್ಚ್ಗ್ ಬಲೆ ಭಗವಂತನ ಪ್ರಾರ್ಥನೆ ಮಲ್ಪ. ಬಟ್ ದೇ ಡೋಂಟ್ ನೋ ಆಧ್ಯಾತ್ಮಿಕ ದಾಲೇಜ್ ಜಸ್ಟ್ ಇಮೋಷನಲ್ ಆದ ಅಕಲ್ ಒಂದು ಮಲ್ತೊಂದಿತ್ತರ. ಸೊ ಒಂದು ಕಮ್ಯುನಿಸ್ಟ್ ಪಾರ್ಟಿ ಪಂಡ ಅಕ್ಲೆಗ್ ರಿಲಿಜನ್ ಇಜ್ ಅಕ್ಕಲ್ ಎಂಚ ಪಂಡ ನೋ ರಿಲಿಜನ್. ಇತ್ತ ಕೆಲವು ನಾರ್ತ್ ಕೊರಿಯಾಡ್ ಮಾತ ತುಲೆ ಅಲ್ಪ ರಿಲಿಜನ್ ಇಜ್. ರಷ್ಯಾಡ್ ದುಂಬು ಇತ್ತಣ ಅಂಚನೆ ಅಲ್ಪ ನಿಕ್ಕಲ್ ದೇವೇರ್ನ ಬಗ್ಗೆ ಪಾತೆರೆಲ್ಲ ಇಜ್. ಸೊ ಅಂಚಿನಕಲ್ ಅಕಲ್ ಪನ್ಪೆ ದೇವೇರ್ ಪನ್ಪಿನ ದಾಲ ಇಜ್ಜಿ ನಮನೆ ಮಾತ ಮಲ್ಪುನ ಕಂಪ್ಲೀಟ್ಲಿ ನಾಸ್ತಿಕ ಜನಕಲ್ ಅಕಲ್. ಸೊ ಅಕಲ್ ಪನ್ನೊಂದಿತ್ತಾರ ನಿಕಲ್ ಬ್ರೆಡ್ ಬೋಡ ನಿಕಲ್ ಚರ್ಚಿಗ್ ಪೋಪರತ ಅಲ್ಪ ಬ್ರೆಡ್ ತಿಕ್ಕುಂಡ ನಿಕ್ಲೆಗ್ ಅಂದಕ್ಕೆ ಎಂಡರ್. ಅಪ್ಪಾಗ ಮಂದ ಬುದ್ಧಿ ಜನಕಲ್ ಅಕಲ್ ಪಂಡೇರ ಇಜ್ಜಿ ನಮಕ್ ಬ್ರೆಡ್ ತಿಕ್ಕುಜಿ ಅಲ್ಪ ನಮ ಜಸ್ಟ್ ಕೇನ್ವ ಬರ್ಪ ಮುಲ್ಪ ತೂಲೆ ಅಂದ್ ಒಂಜಿ ಮಲ್ಲ ಟ್ರಕ್ ಫುಲ್ ಆಫ್ ಬ್ರೆಡ್ ಮಲ್ಲ ಟ್ರಕ್ ಬತ್ತಂಡ್ ಅಕಲ್ ಬ್ರೆಡ್ ಕೊರ್ರೆ ಟ್ರೈ ಮಲ್ ಮಾತ ಜನಕ್ಲೆಗ್ ಏರ್ ಮಾತ ಚರ್ಚ್ ಪಿದಾಯ್ ಬರ್ಪಿರ್ತಲೆ ಅಕ್ಲೆ ಮಾತ್ರ ಬ್ರೆಡ್ ಕೊರೊಂದುಲ್ಲೇರ್ ಮಕ್ಕಳು ಬ್ರೆಡ್ ದ ಪ್ಯಾಕೆಟ್ ಅಪಗ ಪನ್ಪೇರ್ ಅಕ್ಲ ತುಲೆ ನೀನ್ ಇರ್ ಚರ್ಚಿಗ್ ಪೋಪಾರ ಅಲ್ಪ ಡೈಲಿ ಬ್ರೆಡ್ ಅಂದಕ್ಕೆ ಏನ್ ಬರತ್ತೆ ಅಲ್ಪ ಕೊರ್ಪೆರ್ ಏರಂಡಲ ಇಜ್ಜಿ ಮುಲ್ಪ ತುಲೆ ಕಮ್ಯುನಿಸ್ಟ್ ಪಾರ್ಟಿ ನಮ್ಮ ಬ್ರೆಡ್ ಕೊರೊಂದುಲ ನಿಕಲ್ ನೆಕ್ಸ್ಟ್ ಹಿಡ್ದು ನಮ್ಮ ಅಲ್ಪ ಬರೋಡು ಅಲ್ಪ ಪೋಯರವಲ್ಲಿ ನಿಕಲ್ ರಿಲಿಜನ್ ಮಾತ ಬುಡ್ದು ಬುಡ್ಲೆ ನಿಕಲ್ ನಮ್ಮ ಅಲ್ಪ ಬಲೆ ನಮ್ಮ ಲೀಡರ್ಸ್ ನೆನರ್ದು ನಿಕ್ಲೆಗ್ ಅಂದು ಪನ್ಪೇರ್. ಸೊ ಪ್ರಭುಪಾದ್ ಒಂದೇನ್ ಕೇನ್ವೇರ್ ಅವ್ ಮಲ್ಲ ವಿಷಯ ಆದಿತ್ತು ಮಲ್ಲ ನ್ಯೂಸ್ ಆದಿತ್ತು ಅಮೆರಿಕಾಡ್. ಸೊ ಪ್ರಭುಪಾದ್ ಕೇನ್ವೇರ್ ಜನಕ್ಲೆ ಮಾತ ಖುಷಿ ಅವ್ ಬ್ರೆಡ್ ತಿಕ್ಕೊಂಡತ ಅಂದು ಕಮ್ಯುನಿಸ್ಟ್ ತಕ್ಲಿ ಕೊರ್ಪೇರ್. ಸೊ ಪ್ರಭುಪಾದ್ ಕೇಂದ್ರ ಸಚ್ ಅ ಡಮ್ ಪೀಪಲ್ ಕಲಿಯುಗಡೆಂಚ ಒಪ್ಪೆರ್ಗೆ ಜನಕಲ್ ದಾದ ಅನ್ಪನ್ ಅಲ್ಪ ಬುದ್ಧಿ ಅಲ್ಪಾಯುಷ್ಯ ಮಂದ ಬುದ್ಧಿ. ಮಂದಸು ಮಂದ ಮತಯೋ ಮಂದ ಭಾಗ್ಯ ಉಪಾದೃತಃ. ಸೊ ಜನಕಲ್ ಮಂದ ಬುದ್ಧಿ ಕಲಿಯುಗಡ್. ಸೊ ಪ್ರಭುಪಾದ್ ಪಂಡ ಎಂಚಿನ ಮಂದ ಬುದ್ಧಿ ಜನಕಲ್. ಓಕೆ ಬ್ರೆಡ್ ಕಮ್ಯುನಿಸ್ಟ್ ಪಾರ್ಟಿ ನಕಲ್ ಕೊರೊಂದು ಲೆರ್ ಅಂದೇನಿಲ್ಲ ಆಂಡ್ ಅವ್ ಬ್ರೆಡ್ ಮಲ್ಪೆರೆ ಬತ್ಕು ನಾವು ವೀಟ್ ಗೋಧಿ ಆವಡ್ ಮೈದಾ ಆವಡ್ ಅವು ಒಲ್ತಿರ್ದು ಬರೊಂದುಂಡು ಭಗವಂತದ್ದು ಭೂಮಿ ಹಿಡ್ದು ಬರೋದು ಭೂಮಿ ಅವು ಮಲ್ಪುನ ಏರ್ ಭಗವಂತ ಕರೆಕ್ಟ್. ಸೊ ಜನಕಲ್ ಆತೊಂಜಿ ಮಂದ ಬುದ್ಧಿ ಅಕಲ್ಡ ಕ್ವೆಶನ್ ಇತ್ತು ಜಕೇನ್ರ ಕಿ ನಿಕಲ್ ಬ್ರೆಡ್ ಕೊರೊಂದುಲ್ಲಾರ ಮ್ಯಾನುಫ್ಯಾಕ್ಚರ್ ಮಲ್ತೊಂದುಲ್ಲಾರ ಅಂಡ್ ಅವ್ ಪ್ಯಾಡಿ ವೀಟ್ ಅವ್ ಮಾತ ಬರ್ಪುನ ಒಲ್ತಿರ್ದು ಭೂಮಿ ಒಲ್ತಿರ್ದು ಬರೊಂದುಂಡು. ಸೊ ಒಂದು ಮಾತ ಅಕಲ್ಡ ಕೇನೆರಲ ಮಂದ ಬುದ್ಧಿ ಇತ್ತಲ ತುಲೆ ಎತೋ ಜನಕಲೆಗ ನಮ್ಮ ಕ್ವೆಶನ್ ಕೆ ನೋಡ್ ನಿಕಲ್ ಖುಷಿಟ್ಟುಲ್ಲಾರ ಜೀವನಡ್ ನಿಕಲ್ ಅಂಚ ಮಲ್ತೊಂದುಲ್ಲಾರ ಇಂಚ ಮಲ್ತ ಅಪಗ ಇಜ್ಜಿ ಬಂದಾಗ ಭಗವದ್ಗೀತೆ ಓದಿಲ್ಲ ಅಂದ್ರೆ ನಮ್ಮ ಪನ್ನೋಡು ಅಕ್ಲೆಗಾದ ಕ್ವೆಶನ್ ಬರ್ಪುಜಿ ಏರಾಂಡಲೆ ನಿಕಲ್ ಪೋಪುನ ಅಲ್ಪ ಏರಾಂಡಲೆ ಕೇಂದ್ರ ಯಾನ್ ಏರ್ ಯಾನ್ ಆತ್ಮನ ಪನ್ಪಿನ ಕ್ವೆಶನ್ ಇಜ್ಜಿ ಜನಕಲ್ ಮಂಡೆ ನಮ್ಮ ಉಲೈಲ ಇತ್ತಿಜಿ ನಮ್ಮ ಭಗವದ್ಗೀತೆ ಓದಿದಾಯಿ ಬೊಕ್ಕ ನಮಕ್ ಮಂಡೆಡ ಕ್ವೆಶನ್ಸ್ ಬತ್ತೀನಿ ಅಥತೋ ಬ್ರಹ್ಮ ಜಿಜ್ಞಾಸಾದ್ ಇಜ್ಜೆ ಇಜ್ಜಿ ಇತ್ತಿನ ಜನಕಲ್ ಮೆಟೀರಿಯಲ್ ವರ್ಲ್ಡ್ ಬಗ್ಗೆ ಮಾತ್ರ ಕೇನುವಿರು. ಸೊ ವ್ಯಕ್ತಿಯ ಸ್ವಾತಂತ್ರ್ಯವು ನಿಜವಾದ ಸ್ವಾತಂತ್ರ್ಯವಲ್ಲ. ಅರ್ಥ ಎಂಚಿನತ್ತ ಎರಡಲ ಪನೋಲ್ಯ ನಿಜವಾತಿನ ಸ್ವಾತಂತ್ರ್ಯ ಅತ್ತಿಗೆ. ಸೊ ಅಪಗಾಂಡ ನಮ್ಮ ಸ್ವಾತಂತ್ರ್ಯ ನಿಜನ ನಮಗ್ ಸ್ವಾತಂತ್ರ್ಯ ತಿಕ್ಕದನತೆ ಆಗಸ್ಟ್ 15 ಡಿಪೆಂಡ್ ಆದಿಲ್ಲ ಮಸ್ತ್ ಚೂರು ಸ್ವಾತಂತ್ರ್ಯ ಭಗವಂತ ಕೊಡ್ತೇರೆ ಮಸ್ತ್ ಅವು ಮಾಡ್ತಾ ಬಿಡ್ಲೈತೆ ಸ್ವಲ್ಪ ಬದ್ಧಾತ್ಮಕ್ಕೆ ಏನೊಂದಿಲ್ಲ ಸ್ವಾತಂತ್ರ್ಯ ಇಜ್ಜಿಗೆ ಪಂಡ ಅರ್ಥ ಎಂಚಿನ ನಮ್ಮ ಏರ್ನ ಅಂಡರುಲ್ಲ ಎಂತ ನಮ್ಮ ನಮ್ಮ ಭಗವಂತನ ಮಿತ್ ಡಿಪೆಂಡ್ ಆದ ಇಜ್ಜನಲ್ಲ ಭಗವಂತನ ಮಿತ್ ಡಿಪೆಂಡ್ ಆದಪ್ಪ ಐಕೋಸ್ಕರ ಸ್ವಾತಂತ್ರ್ಯ ನೋ ಏನ ಶಿಕ್ಷಕರು ಪನೊಂದಿತ್ತಾರೆ ನಿಜವಾದ ಸ್ವಾತಂತ್ರ್ಯ ಆವೋಡ ಭಗವಂತನ ಮಿತ್ ಡಿಪೆಂಡ್ ಆವೋಡ್ಗೆ. ಇಫ್ ಯು ವಾಂಟ್ ಟು ಬಿ ಇಂಡಿಪೆಂಡೆಂಟ್ ಡಿಪೆಂಡ್ ಆನ್ ಗಾಡ್ ಡಿಪೆಂಡ್ ಆನ್ ಕೃಷ್ಣ ದೆನ್ ಯು ವಿಲ್ ಬಿಕಮ್ ಇಂಡಿಪೆಂಡೆಂಟ್. ಇಫ್ ಯು ಡಿಪೆಂಡ್ ಎಂಕ್ ಇಂಡಿಪೆಂಡೆನ್ಸ್ ಬೋರ್ಡ್ ಪ್ರಭು ಪನೊಂದಿತ್ತಾರೆ ಇಂಡಿಪೆಂಡೆನ್ಸ್ ಇಸ್ ಅ ವರ್ಡ್ ಆಫ್ ಶೂದ್ರ ನಕ್ಲಿಗೆ ಇಂಡಿಪೆಂಡೆನ್ಸ್ ಬಿಕಾಸ್ ನ್ಯಾಚುರಲಿ ತುಂಡ ಇಂಡಿಪೆಂಡೆನ್ಸ್ ಪಂಡ ಜನಕ್ಲೆಗ್ ಎಂಚ ಪಂಡ ಕಂಟ್ರೋಲ್ ಬೊಡ್ಚಿ. ಯು ಡೋಂಟ್ ವಾಂಟ್ ಸಂಬಡಿ ಟು ಕಂಟ್ರೋಲ್ ಯು. ಇರೆಗ್ ಏರಾಂಡಲ ಬತ್ ನಿಯಂತ್ರಣ ಮಲ್ಪರ್ ಇರೆಗ್ ಇಷ್ಟ ಆಪುಜಿ ರೈಟ್.
ಎಂಕ್ ಎನ್ನ ಸ್ವಾತಂತ್ರ್ಯ ಬೋರ್ಡ್ ಈ ಏರ್ ಎಂಕ್ ಕಂಟ್ರೋಲ್ ಮಲ್ಪರ ಇತ್ತ ಮತ್ತೆ ಮಸ್ತ್ ಮಸ್ತ್ ಡಿವೋರ್ಸ್ ಕೇಸ್ ಆವೊಂದುಂಡು ದಾಯಿಗೋಸ್ಕರ ಬೊಡೆದಿ ಕಂಡನಿ ನಮಿತ್ ಕಂಟ್ರೋಲ್ ಕಂಡನಿ ಬೊಡೆದಿ ನಮಿತ್ ಕಂಟ್ರೋಲ್ ದೇ ವಾಂಟ್ ಟು ಫೈಟ್ ಐಕೋಸ್ಕರ ಡಿವೋರ್ಸ್ ಕೇಸ್ ಜಾಸ್ತಿ ಆವೊಂದು ಅಪ್ಪ ಮಗ ದೂರ ದೂರ ಆವೊಂದುಲ್ಲ ಬಾಯ್ ಅಪ್ಪ ಪಂತಿನ ಮಗಕ್ಕೆ ಇಷ್ಟ ಆಪುಜಿ ಮಗ ಪಂತಿನ ಅಪ್ಪಗೆ ಇಷ್ಟ ಆಪುಜಿ ಲೆಸ್ ಫೈಟ್. ಸೊ ಕಲವು ಶೂದ್ರ ಸಂಭವ ಕಲಿಯುಗಡ್ ಮಾತೆಲ್ಲ ಶೂದ್ರ ನಕ್ಲೆಗ್ ಬೇಸಿಕ್ ಥಿಂಗ್ ಅಕ್ಲೆಗ್ ಏರ್ಲ ಕಂಟ್ರೋಲ್ ಮಲ್ಪರ ಬಡ್ಚಿ ತುಲೆ ಬ್ರಾಹ್ಮಣ ಬೈ ಡಿಫಾಲ್ಟ್ ಪನ್ಪರತ್ತೆ ನಮ್ಮ ಬೈ ಡಿಫಾಲ್ಟ್ ಮೊಬೈಲ್ ಮಾತಪುಂಡು ಬೈ ಡಿಫಾಲ್ಟ್ ಅಕಲ್ ಒಂಜಿ ಆಶ್ರಮಗ್ ಪೋಪೆರ್ ಆಶ್ರಮ ಪಂಡ ಆಶ್ರಯ ಪಂಡ ಯು ಕ್ಯಾನ್ ಕಂಟ್ರೋಲ್ ಮೀ ಗುರುಕುಲಗ್ ಪೋಪೆರ್ ಬ್ರಾಹ್ಮಣನಕ್ಲ್ ಗುರುಕುಲ ಪಂಡ ಗುರುನ ಅಂಡರ್ ಉಪ್ಪುನ ಗುರು ಪಂತಿನ ಶಿಷ್ಯ ಮಲ್ಪುನ. ಸೊ ಅಲ್ಪ ಇಂಡಿಪೆಂಡೆನ್ಸ್ ಉಂಡಾ ಇಜ್ಜಿ ದೇರ್ ಇಸ್ ನೋ ಇಂಡಿಪೆಂಡೆನ್ಸ್ ಆಲ್ವೇಸ್ ಡಿಪೆಂಡೆಂಟ್ ಆನ್ your spiritual master irna guruna ಮಿತ್ ಡಿಪೆಂಡ್ ಆದುಲ್ಲಾರ್. ಓಕೆ ಬ್ರಾಹ್ಮಣ ನಕಲ್ ಕಂಪ್ಲೀಟ್ಲಿ ಡಿಪೆಂಡೆಂಟ್ ಆನ್ ದೇಯರ್ ಸ್ಪಿರಿಚುವಲ್ ಮಾಸ್ಟರ್. ಇತ್ತೆ ಬರ್ಪುನ ನೆಕ್ಸ್ಟ್ ಕ್ಷತ್ರಿಯ ನಕಲ್ ನಮಕ್ ಪಿದ ಹಿಡ್ದು ತೂನಾಗ ಅಕ್ಲೆಗ್ ಮಾತ ಇಂಡಿಪೆಂಡೆನ್ಸ್ ಬೋರ್ಡು ಒಂದು ಬೋರ್ಡು ಅಂದು ಅವು ಬೋರ್ಡು ಅಂದ ಹಾಪುಂಡು. ಬಟ್ ಇತ್ತೆದ ಕ್ಷತ್ರಿಯ ನಿಕಲ್ ತೂವಡ್ಸಿ ದುಂಬುದ ತುಲೆ ಜನಕ್ ಮಹಾರಾಜ ಅವಡ್ ಆರ್ ಚಿತ್ರಕೇತು ಮಹಾರಾಜ ಅವಡ್ और अंबरीश महाराज आवड अकल माता क्षत्रिय नकल ध्रुव महाराज आवड अकल इंडिपेंडेंट आदित्तर और देर वाज somebody whom they were dependent अकल नम एरांडल डिपेंड आदित्तर एर्नाल मित ध्रुव महाराज अंबरीश महाराज अकल माता एर्ना मित डिपेंड आदित्तर अकल ಭಗವಂತನ ಮಿತ್ ओके भगवंतನ मित यस ओका बेते ರಾಜ ಅವೇ ಮಲಂ ಪ್ರಜೆಗಳು ಅಜ್ಜೆ ಗುರು राज एर्ना मित डिपेंड आदित्तर ಒಂದು ಗುರು ನಕಲ್ನ ಗುರು yes ಬ್ರಾಹ್ಮಣ ಬೊಕ್ಕ ವೈಷ್ಣವ ನಕಲ್ ಮಿತ್ ಡಿಪೆಂಡ್ ಆದಿತ್ತರ ದೇ ವರ್ ಡಿಪೆಂಡೆಡ್ ಅಕಲ್ ಡಿಪೆಂಡ್ ಪಂಡೆಂಚಿನ ಇರ ಆಶ್ರಯನ್ಗೆ ತೊಂದುಲ್ಲಾರ್ ತುಲೆ ಧ್ರುವ ಮಹಾರಾಜ್ ನಾರದ್ ಮುನಿನ ಆಶ್ರಯನ್ಗೆ ತೊನಿಯರ್ ಅಂಬರೀಶ್ ಮಹಾರಾಜ್ ನಾರದ್ ಮುನಿನ ಆಶ್ರಯನ್ಗೆ ತೊನಿಯರ್ ಚಿತ್ರಕೇತು ಮಹಾರಾಜ್ ಅಂಗಿರ ಬೊಕ್ಕ ನಾರದನ ಆಶ್ರಯಗೆ ತೊನಿಯರ್ ಕರೆಕ್ಟ್ ಒಂದು ಮಾತ ಅಕಲ್ ಆಶ್ರಯನ್ಗೆ ತೊಂದಿತ್ತಾರ ಭೀಷ್ಮಲ ತುಲೆ ಪಾಂಡವ ನಕಲ್ ಭೀಷ್ಮನ ಆಶ್ರಯನ್ಗೆ ತೊನಿಯರ್ ವಿದುರನ ಆಶ್ರಯನ್ಗೆ ತೊನಿಯರ್ ಸೊ ಎಂಚ ನಿಕಲ್ ತೂವಲಿ ಬೊಕ್ಕ ಇವನ್ ಕೌರವ ನಕಲ್ ಕೆಲವು ಸರ್ತಿ ವ್ಯಾಸನ ಪಂಡ ಅಕಲ್ನ ದುಂಬು ಅಕಲ್ನ ಅಜ್ಜಿ ನಕಲ್ ಇತ್ಪುನಾಗ ವ್ಯಾಸ ಇರ್ತಾರ ಅಕಲ್ನ ಮೆಂತ. ಸೊ ಕಂಪ್ಲೀಟ್ಲಿ ನಮ್ಮ ತೂನಾಗ ಕ್ಷತ್ರಿಯ ನಕಲ್ ಬ್ರಾಹ್ಮಣನ ಅಂಡರ್ ಇರ್ತಾರೆ ಬ್ರಾಹ್ಮಣನ ಆಶ್ರಯ ಇಡ್ತಾರೆ ಬ್ರಾಹ್ಮಣ ನಕಲ್ ಎಕ್ಸ್ಪ್ಲಾಯ್ಟ್ ಮಲ್ತೊಂದಿತ್ತೆ ಇತ್ತೆ ಎಕ್ಸ್ಪ್ಲಾಯ್ಟೇಷನ್ ಮಾತ ಶುರು ಆತನ್ ಎಕ್ಸ್ಪ್ಲಾಯ್ಟ್ ಆತ್ ಅಕಲ್ ಮಾರ್ಗನ್ ತೊಚ್ಪಂದಿತ್ತೆ ದಾದ ಸರಿ ತುಲೆ ಇಂದ್ರ ಸ್ವರ್ಗಡಿತ್ತಿನ ಸ್ವರ್ಗಪತಿ ಆರ್ನ ಗುರುನ ಬೃಹಸ್ಪತಿನ ಅಂಡರ್ ಆಶ್ರಯ ಹಿಡಿತಾರ. ಸೊ ದಾಯಿಗ್ ಬಿಕಾಸ್ ರಾಜ ನ್ಯಾಚುರಲಿ ಜಾಸ್ತಿ ಕೋಪ ಜಾಸ್ತಿ ಪವರ್ ತೋಚ್ಪಾವನ ಸೊ ಸಮ್ ಟೈಮ್ಸ್ ದೇ ನೀಡ್ ಗೈಡೆನ್ಸ್ ಅದಕ್ಕೋಸ್ಕರ ಬ್ರಾಹ್ಮಣ ನಕಲ್ ಗೈಡೆನ್ಸ್ ಕೊರೊಂದಿತ್ತಾರ ಅಕ್ಲೆಗ್ ಬೊಕ್ಕ ಕ್ಷತ್ರಿಯ ನಕಲ್ನ ಆಶ್ರಯ ವೈಶ್ಯ ನಕಲ್ಗೆ ತೊಂದಿತ್ತಾರ ವೈಶ್ಯ ನಕಲ್ ಕ್ಷತ್ರಿಯ ಬೊಕ್ಕ ಬ್ರಾಹ್ಮಣ ಇರ್ವೇರ್ನೆಲ್ಲ ಆಶ್ರಯಗೆ ತೊಂದಿತ್ತಾರ ಅಕಲ್ ಓಕೆ. ಬಟ್ ಶೂದ್ರದಾದ ಉಂಡು ಅಕಲ್ ಆಶ್ರಯ ಗೆತ್ತೊಂದಿತ್ತೇರು ಅಕಲ್ ಫೋರ್ಸಿಬ್ಲಿ ಅಕ್ಲೆಗ್ ಆಶ್ರಯ ಗೆತ್ತೊಂದ ಬೋರ್ಡ್ ಇತ್ತಂಡು ಆರ್ ಎಲ್ಸ್ ಶೂದ್ರನ ಅಕ್ಲೆಗ್ ಫ್ರೀ ಆದ ಬುಂಡ ದಾದ ಹಾಪುಂಡು ಇಡೀ ಸಮಾಜ ನಾಶ ಹಾಪುಂಡು ಕಲಿಯುಗಡ್ ಅವ್ವೇ ಆತಿನ ಇಡೀ ಒಂಜಿ ಕಲಿಯುಗಡ್ ಶೂದ್ರ ನಕ್ಲೆಗ್ ಇಂಡಿಪೆಂಡೆನ್ಸ್ ಐಕೋಸ್ಕರ ಇಂಡಿಪೆಂಡೆನ್ಸ್ ಶೂದ್ರ ನಕ್ಲೆಗ್ ಡಿಪೆಂಡೆನ್ಸ್ ಬ್ರಾಹ್ಮಣ ಕ್ಷತ್ರಿಯ ವೈಶ್ಯ ನಕ್ಲೆಗ್. ಸೊ ಒಂದು ನಮ್ಮ ಬ್ರಾಹ್ಮಣ ನಕಲ ಸ್ಟೇಜಿಗೆ ಬರೋದು ನಮ್ಮ ದಾಯಿಗೆ ಅಧ್ಯಯನ ಮಾತ ಮಲ್ತೊಂದಿಲ್ಲ ಸೊ ದಟ್ ವಿ ಕಮ್ ಟು ದಾಟ್ ಸ್ಟೇಜ್. ಬ್ರಾಹ್ಮಣ ಪಂಡ ಮುಲ್ಪ ಬರ್ತ್ ಬ್ರಾಹ್ಮಣ ಅಂತ ಏನ್ ಬ್ರಾಹ್ಮಣ ಕುಲಟ್ ಜನ್ಮಗೆ ತೊಂದ ಅದಕ್ಕೋಸ್ಕರ ಬ್ರಾಹ್ಮಣ ನೋ ಎನಿಬಡಿ ಎಂಚ ಪಂಡ ಒಂದು ಮಾತ ತಂತ್ರ ಮಂತ್ರ ವಿಶಾರದ ಬ್ರಾಹ್ಮಣ ನಕಲ್ ಎಂಚಿನ ಮಾತ ವಂಚಿ ತಂತ್ರ ಮಂತ್ರ ಕರ್ಮಕಾಂಡಿ ಬ್ರಾಹ್ಮಣ ನಕಲ್ ಮಾತ ಗೊತ್ತುಂಡು ಅಕ್ಲೆಗ್ ಮೊಕ್ಕ ಆಜಿ ಟೈಪ್ ಯಜ್ಞ ಒಂದು ಬೇತೆಕ್ಲೆ ಜ್ಞಾನ ಕೊರ್ಪುನ ಅಕಲ್ ಜ್ಞಾನ ಗೆತ್ತೊನ್ನ ಒಕ್ಕ ಬೇತೆಕ್ಲೆ ದಾನ ಮಲ್ತಿನ ಅಕಲ್ ಗೆತ್ತೊನ್ನ ಒಕ್ಕ ಅಕಲ್ ಸಮಾಜಗ್ ದಾನ ಮಲ್ಪುನ ಅವ್ ಮಾತ ಇತ್ತುಂಡು ಸಮಾಜಡ್ ದುಂಬು ನಿಕ್ಕಲ್ ಬ್ರಾಹ್ಮಣ ನಕಲೆ ಡೊನೇಷನ್ ಆರ್ ಕೊರ್ನಾಗ ಗೃಹಸ್ಥ ನಕಲ್ ಬ್ರಾಹ್ಮಣ ನಕಲೆ ಕೊರೊಂದಿತ್ತೇರ್ ಅಕಲ್ ದಾದ ಮಲ್ತೊಂದಿತ್ತೇರ್
ಐಟಿಡ್ದು ಬತ್ತಿನದಾದ ಉಂಡು ಯಜ್ಞ ಮಲ್ತೊಂದಿತ್ತಾರೆ ಯಜ್ಞ ಮಲ್ತ ಐತ ಪ್ರಸಾದನ್ ಜನಕ್ಲೆ ಕೊರೊಂದಿತ್ತಲ್ ಬ್ರಾಹ್ಮಣನಕ್ಲೆ ಇತ್ತೆ ಅಮತ ದಾಲೇಜ್ ಕರೆಕ್ಟ್. ಸೊ ಬರ್ತ್ ಬ್ರಾಹ್ಮಣ ಇಸ್ ಜಸ್ಟ್ ಫಾರ್ ನೇಮ್ ಸೇಕ್. ಸೊ ಅಂಚ ನಮ್ಮ ತೂಲಿ ಇಂಡಿಪೆಂಡೆನ್ಸ್ ಶೂದ್ರ. ಸೊ ಐಕೋಸ್ಕರ ಕಲಿಯುಗಡ್ ಮಾತ್ರಲ್ಲ ಶೂದ್ರ. ಬಟ್ ನೆಕ್ಸ್ಟ್ ಥಿಂಗ್ ಇಸ್ ನಮ್ಮ ಆಕ್ಚುಲಿ ಸ್ವಾತಂತ್ರ್ಯ ಡಿಜ್ಜ ಅಕ್ಲಿಗೆ ಇಂಡಿಪೆಂಡೆನ್ಸ್ ಬೋರ್ಡ್ ಶೂದ್ರ ನಕಲ್ ಪನ್ಪ ಐ ವಾಂಟ್ ಇಂಡಿಪೆಂಡೆನ್ಸ್. ಬಟ್ ನಿಜವಾದ ಇಂಡಿಪೆಂಡೆನ್ಸ್ ಉಂಡಾ ಇಂದು ಜಗತ್ತಡು? ಎಸ್ ಇಜ್ಜಿದಾಯಿಗ್ ಒಂಜಿ ಆತ್ಮ ಬದ್ಧಾತ್ಮ ಆವಡ್ ಮುಕ್ತಾತ್ಮ ಆವಡ್ ಒಂಜಿ ಆತ್ಮ ಏಪಲ ಇಂಡಿಪೆಂಡೆಂಟ್ ಆಯ್ರೆ ಸಾಧ್ಯ ಆಲ್ವೇಸ್ ಡಿಪೆಂಡೆಂಟ್. ಮತ್ತೆ ಮುಕ್ತಾತ್ಮ ಏರ್ನ ಮಿತ್ ಡಿಪೆಂಡ್ ಭಗವಂತನ ಮಿತ್. ಮಹಾತ್ಮಾನಸ್ತು ಮಾಂ ಪಾರ್ಥ ದೈವಿಂ ಪ್ರಕೃತಿ ಆಶ್ರಿತ. ದೈವಿ ಪ್ರಕೃತಿದ ಆಶ್ರಯ ಉಂಡು. ಆಶ್ರಯ ಪಂಡ ಕುಡವರ್ ಯು ಡಿಪೆಂಡೆಂಟ್ ಆನ್ ದೈವಿ ಪ್ರಕೃತಿ ಪಂಡ ಯೋಗಮಾಯ ಶಕ್ತಿ. ಬದ್ಧಾತ್ಮ ಮಹಾಮಾಯ ಶಕ್ತಿ. ಚೈತನ್ಯ ಚರಿತ ಪನ್ಪೇರ್ ಮಾಯಾಶಕ್ತಿ ಮಹಾಮಾಯ. ಸೊ ಅಲ್ಪ ಪನ್ಪೆರೆಂಚಿನ ಕೃಷ್ಣ ಬುಲಿಯಾ ಜೀವ್ ಭೋಗವಾಂಚ ಕರೆ. ಕೃಷ್ಣ ಬುಲಿಯಾ ಜೀವ್ ಪಂಡೆಂಚಿನ ಕೃಷ್ಣನ್ ಮದೆತ್ ಪೋತಿನ ಜೀವದಾದ ಉಂಡು ಉದಾದ ಮಲ್ಪುಂಡು ಭೋಗವಾಂಚ ಕರೆ. ನಮ್ಮ ಮುಲ್ಪ ಮಾತ ಬತ್ತಿನ ಏನಕ್ ಭೋಗವಾಂಚ ಮಲ್ಪರೆ ಕರೆಕ್ಟ್. ನಮ್ಮ ಏರ್ಲ ಭಕ್ತಿ ಸೇವೆ ಮಲ್ಪೋಡು ಅಂದ್ ಪುಟ್ಟುನಾಗಲೆ ಭಕ್ತಿ ಸೇವೆ ಮಲ್ಪರೆ ಎಲ್ಲ ಸ್ಟಾರ್ಟ್ ಮಲ್ತಿತ್ತು ಸರ್. ಎವ್ರಿಬಡಿ ಸ್ಟಾರ್ಟೆಡ್ ಯೋಗ. ಮಾತಾಜಿ ಹರೇ ಕೃಷ್ಣ. ವಾಯ್ಸ್ಕೇನುಂಡ ಅನ್ನ ಇತ್ತೆಗೇನುಂಡು. ಓಕೆ ಓಕೆ. ಸೊ ಕೇನ್ ಟೆನ್ಷನ್ ಪಂಡ ಮಾಯಾ ದಾದ ಉಂಡು ಅವು ಪಂಡ ಕೃಷ್ಣನ್ ಮದೆತ್ಕೊಂಡ ಮತ್ತೆ ಬೊಕ ಭೋಗವಾಂಚ ಮಲ್ತಂಡ ನೆಕ್ಸ್ಟ್ ದಾದ ಆಪುಂಡು. ವಾಟ್ ಈಸ್ ದ ನೆಕ್ಸ್ಟ್ ಥಿಂಗ್? ದಾದ ಆಪುಂಡು ನಮ್ಮ ಕೃಷ್ಣನ್ ಮದೆತ್ಕೊಂಡ ಜನ್ಮ ಮೃತ್ಯು ಕಂಟ್ರೋಲ್ ಹೊಡೆದಿಪ್ಪು. ಪಶ್ಯತೆ ಮಾಯಾ ತಾರೆ ಝಪಟಿಯ ಶಿಲ್ ಕ್ಯಾಚ್ ಯೋರ್ ನೆಕ್. ಸೊ ಒಂಜಿ ಜೀವಾತ್ಮ ಅವು ಐದರ್ ಸತತ ಕೀರ್ತಯಂತೋ ಮೇಪಲ ಕೃಷ್ಣನ ಕೀರ್ತನೆ ಅವು ಸಾಧ್ಯ ಹೆಚ್ಚಿನ ಮಾಡ್ತು ಮಲ್ಪರ ಅಕಲ್ ಲಿಬರೇಟೆಡ್ ಮುಕ್ತಾತ್ಮನ ಅಕಲ್ ದಾದ ಆಪುಂಡು ಅಕಲ್ ದೈವಿ ಪ್ರಕೃತಿದ ಆಶ್ರಯ ಉಪ್ಪರ್. ಬಟ್ ನಮ ಬಿಕಾಸ್ ನಮ ಕೃಷ್ಣನ ಮದತ್ ಪೋತಾ ಕೃಷ್ಣ ಏರಂದೇ ಗೊತ್ತಿಜ್ ನಮಕ್ ಅಲ್ಪದ ಲೀಲೆನ ನೆನಪಿಜ್ ನಮಕ್ ನಮ್ಮ ಅಲ್ಪನೇ ಇತ್ತ ಬಟ್ ವಿ ಡೋಂಟ್ ನೋ ಎನಿಥಿಂಗ್. ಸೊ ಅಪಗದಾದ ಆಪುಂಡು ಝಪಟಿಯ ಮಾಯಾಧಾರ್. ಡೆಫಿನೆಟ್ಲಿ ಮಾಯಾದೇವಿ ನಮ್ಮ ಕಿಕ್ಕಿಲನ್ ಪತ್ತೊಂದು ಶಿ ಇಸ್ ವೆರಿ ರೆಡಿ ಇಂಚ ಕಿಕ್ಕಿಲನ್ ಇಂಚ ಪತ್ತಂಡ ಸೊ ನಮ್ಮ ಇಂಚ ಪಂಡ ಮುಲ್ಪ ಪನ್ಪೇರು ಸ್ಲಾಟರ್ ಹೌಸ್ ಲೆಕ್ಕ ಒಂದು ಭೌತಿಕ ಜಗತ್ತು. ಸ್ಲಾಟರ್ ಹೌಸ್ ಪಂಡ ದಾದ ಪ್ರಾಣಿನ ಕೆರ್ಪತ್ತುಲೆ ಅಂಚಿನ ಒಂಜಿ ಜಾಗ ಒಂದು ಭೌತಿಕ ಜಗತ್ತು. ನಮ್ಮ ಏಪ ನಮ್ಮ ಟರ್ನ್ ಏಪ ಬರ್ಕೊಂಡು ಗೊತ್ತಿಜ್ ನಿಖಿಲ ಒಂದು ಏನಲ್ಲ ಸ್ಟಾಲ್ ಮಾತ ಉಂಡತ್ತು ಸ್ಲಾಟರ್ ಸ್ಟಾಲ್ಸ್ ಮಾತ ಅಲ್ಪ ಮಾತ
ಕೆರ್ಪೆರ್ ಪ್ರಾಣಿನ ಮಾತ ಬಲಿ ಮಲ್ಪೆರ್ ಅಲ್ಪ ಪ್ರಾಣಿ ಗೊತ್ತಾ ಅಪ್ಪುಜಿ ಏಪ ಲೆಪ್ಪೆರ್ ಅಂದ್ ಎಡ್ಡೆ ಮಲ್ತು ತಿನ್ಪಾವೆರ್ ಸರಿ ತಿನ್ಪಾವೆರ್ ಪ್ರಾಣಿಗೆ ಐತ ಬೊಕ್ಕ ಒಂಜಿ ದಿನ ನೆತ್ ಪಿದಾಯ್ ಪಾಡ್ವೆರ್ ಕಟ್ ಮಲ್ತ್ ಬಿಡ್ತಾರೆ ಸೊ ನಮ್ಮ ಅಂಚನೆ ಎಡ್ಡೆ ಮಲ್ತ್ ಮಾಯದೇವಿ ಫೆಸಿಲಿಟಿ ಕೊರೊಂದುಲ್ಲೆರ್ ನಮಕ್ ನಿಕ್ ಡ್ಯಾನ್ಸ್ ಮಲ್ಪೋಡ ನಿಕ್ ಬಾರ್ಗ್ ಪೋಡ ನಿಕ್ ಆಲ್ಕೋಹಾಲ್ ಗೆತೊನೋಡ ಅವು ಗೆತೊನೋಡ ನಾನ್ ವೆಜ್ ಗೆತೊನೋಡ ಗೆತೊನ್ ಎಡ್ಡೆ ಮಲ್ತ್ ಫೀಡಿಂಗ್ ಮಲ್ಪೆರ್ ನಮಕ್ ಒಂಜಿ ದಿನ ಕಟ್ ಮುಖ ಕೂಡ ಅವರ ಜನ್ಮ ಗೆತೊನೋಡ ಸೊ ನಮ್ಮ ಅಂಚ ಬಲಿಕ ಬಕ್ರ ಏರ್ನ ಅಂಡರ್ ಮಾಯದೇವಿನ ಅಂಡರ್ ಉಲ್ಲ ನಮ್ಮ ಸೊ ಅಂಚ ಒಂದು ನಮ್ಮ ಆರು ಬೋರ್ಡನ್ನೇ ಮಲ್ತಿಚ್ ನಮ್ಮನೆ ಆತಿನ್ ಮಾಯಾದೇವಿ ನಮಿತಿತ್ತೆ ಒಂದು ಪಾಡರ್ಚೋ ಮಾಯಾದೇವಿ ಈರ್ನ ಮುಖಾಂತರವಾದ ತಿನ್ನು ತುಲೆ ಅಂಚೆ ಪೊಲೀಸ್ ಹಾಕುನ ಹಾಕುವೇರು ಅಂಡ ಪೊಲೀಸ್ ಹಾಕುನು ಪಂಡ ಪೊಲೀಸ್ ನ ಮಿತ್ ಕಂಪ್ಲೇಂಟ್ ಮಲ್ಪರ ಹಾಕೊಂಡ ಓ ಪೊಲೀಸ್ ಎಂಕ್ ಹಾಕುವೇರು ಪಂದ ಏರ್ನ ತಪ್ಪ ಅಲ್ಪ ಪೊಲೀಸ್ನ ತಪ್ಪ ನಮ್ಮ ತಪ್ಪು ನಮ್ಮ ಬಿಕಾಸ್ ನಮ್ಮ ಕ್ರೈಮ್ ಅಲ್ದ ಐಕೋಸ್ಕರ ಪೊಲೀಸ್ ನಮಕ್ ಹಾಕೊಂದುಲ್ಲೇರ್ ಅಂಚನೆ ಮಾಯಾದೇವಿ ಎಂಕ್ ಟ್ರಬಲ್ ಕೊರೊಂದುಲ್ಲೇರ್ ಪಂಡ ಮಾಯಾದೇವಿಗೆ ನಮ್ಮ ಮಿತ್ ಗ್ರಜ್ ಉಂಡು ಅಂದ ಅರ್ಥ ಆತ್ ನಮ್ಮ ಕೃಷ್ಣನ ಮಿತ್ ಗ್ರಜ್ ಉಂಡು ನಮಕ್ ಕೃಷ್ಣ ಒಂದಿಚ್ಚೇರ್ ಐಕೋಸ್ಕರ ಮಾಯಾದೇವಿ ನಮಕ್ ಪನಿಷ್ಮೆಂಟ್ ಕೊರೊಂದುಲ್ಲೇರ್ ಅಂಚ ಅಪ್ಪೆದ ಲೆಕ್ಕ ಕೆಲವು ಸರ್ತಿ ಪೊಪ್ಪನ ಮಿತ್ ಬಾಲ್ಯ ಕೋಪ ಇತ್ತಂಡ ಅಪ್ಪೆ ಅಮ್ಮ ಮತ್ ಬಂದ್ಪೇರ್ ಪೊಪ್ಪನ ಮಿತ್ ಕೋಪ ಮಲ್ಪೊಡ್ಚಿ ಯಾರ ಅಂಚನೆ ಈ ಸರಿಯಾದ ಉಪ್ಪೋಡು ಆತ ಕೆಲವು ಸರ್ತಿ ನಮ್ಮ ಬ್ಯಾಡ್ ವರ್ಡ್ಸ್ ಮಾತ ಯೂಸ್ ಮಲ್ತುಂಡ ಒಪ್ಪ ಕೆಲವು ಸರ್ತಿ ಮಸ್ತ್ ಗಲಾಟೆ ಆದ್ ನದ ಹಾಕೊಂಡು ಒಪ್ಪನ ಮಿತ್ ನಮ್ಮ ಒಂದು ಕೆಲವು ಸರ್ತಿ ಹಾಕೊಂಡು ಅವ್ರ ಅಮ್ಮನ ಮಿತ್ ಆರ್ ಅಮ್ಮೆನ ಮಿತ್ ಸೊ ಬಾಲೆಗ್ ದಾದ ಕೋಪ ಹಾಕೊಂಡು ಆರ್ he or she starts shouting bad words ಮಾತ ಯೂಸ್ ಮಾಡ್ತಾರೆ ಕೆಲವು ಸರ್ತಿ ಹಾಕೊಂಡು ಆಲ್ಮೋಸ್ಟ್ ಕಾಲೇಜ್ ಆಯ್ಬೇಕು ಒಂದು ಮಾತ ಶುರು ಹಾಕೊಂಡು ಸೊ ಅಪ್ಪಾಗ ಜೋರ್ ಆನಾಗ ಅಪ್ಪೆ ಬಂದ್ ಒಂಜಿ ಹಾಕೊಂಡವ ಆನಗ ಅವ್ರ ಲೈಕ್ ಬಿಕಾಸ್ ಶಿ ಡಸಂಟ್ ಲೈಕ್ ಅಮ್ಮಗೆ ಇಷ್ಟ ಆಪುಜಿ ಬಾಲೆ ಬೊಕ್ಕ ಪೊಪ್ಪ ಗಲಾಟೆ ಮಲ್ಪುನ ಅರ್ಬತ್ ಹಾಕುವರ್ ಬಾಲೆಗ್ ಪನ್ಪೆರ್ ಅವನಿನ ಪೊಪ್ಪ ಅಂಚ ಪಾತೆರೊಡ್ಚಿ ಕೆಲವು ಸರ್ತಿ ಸೈಸೆರ ಆಪುಜಿ ಅಂಚನೆ ಮಾಯಾದೇವಿ ನಮ್ಮ ಕೃಷ್ಣನ ಜೋಕುಲ್ ನಮ್ಮ ಕೃಷ್ಣದ ಫೈಟಿಂಗ್ ಮಲ್ತು ಮುಲ್ಪ ಬೈದ ಒಂದು ಭೌತಿಕ ಜಗತ್ತಿಗೆ ದೂರ ಬೈದ ಎಂತ ಮಾಯಾದೇವಿನ ಕೆಲಸ ಎಂಚಿನ ನಮಕ್ ಕೃಷ್ಣನ ಅಲ್ಪ ಗೆತೊಂಡ್ ಪೋಪುನ ಐಕೋಸ್ಕರ ಕೆಲವು ಸರ್ತಿ ಆರ್ ತೊಂದರೆ ಕೊರ್ಪೇರ ಅಪ್ಪಾಗ ನಮ್ಮ ಕೃಷ್ಣನ ಒಂದು ಮಲ್ತಂಡ ನನ ಜಾಸ್ತಿ ಹಾಕ್ಬೇರ ನಮಕ್ ಬಟ್ ಇಫ್ ಯು ಟೆಲ್ ಓಕೆ ಲಿಸನ್ ಕೃಷ್ಣನ ಒಂದು ಕೇರ್ ನೋಡು ನಾನ್ ಕೃಷ್ಣ ಸರೆಂಡರ್ ಆಪೆ ಅಂತ ಪಣ್ಣಾಗ ಮಾಯಾದೇವಿ ಸೇಮ್ ಮಹಾಮಾಯ ಏರ್ ಹಾಕೊಂಡಿರ್ತರ್ತುಲೆ ಆರೇ ನಮಕ್ ಫೆಸಿಲಿಟಿ ಮಲ್ಪೇರ್ ಕೃಷ್ಣನ ಅಲ್ಪ ಪೋಯರ್ ಶಿ ಇಟ್ ಸೆಲ್ಫ್ ಗಿವ್ ಫೆಸಿಲಿಟಿ ಸೇಮ್ ದುರ್ಗಾದೇವಿ ಇತ್ತ ನವರಾತ್ರಿ ಮಾತ ಒಂದುಂಡು ಕರೆಕ್ಟ್ ನವರಾತ್ರಿ ಆನಂಗ ಕೆಲವರು ಮಾತ ಚಾನಿನ ಮಾತ ತಿನ್ಪೇರು ಒಂದು ಮಲ್ಪೇರು ಕೆಲವರು ಬಾರಿ ಎಡ್ಡೆ 9 ದಿನಕ್ಕೋಸ್ಕರ ಉಪವಾಸ ದೀಪೇರು ಅಂಡ ಇತ್ತೆ 9 ದಿನಕ್ಕತೆ ನನ್ನ ಫ್ರೆಂಡ್ ಪನ್ನೊಂದಿತ್ತಲ್ ಎನ್ನ ಊರುಡು 9 ದಿನಕ್ ನವರಾತ್ರಿಡು ಉಪವಾಸ ದೀಪೇರು ನಮ್ಮ ಎಂಚ ಏಕಾದಶಿ ದೀಪೇರು ಅಕ್ಕಲ್ 9 ದಿನ ನವರಾತ್ರಿಡು ಉಪವಾಸ ದೀಯೊಂದಿತ್ತೇರೆ ನಮ್ಮನ ಟೈಮ್ಡ್ ಇತ್ತೆ ತೂಪೆಯನ್ ಲಾಸ್ಟ್ ಪೂಜೆ ದಿನ ಮಾತ್ರ ಉಪವಾಸ ಅವಳ ಉಪವಾಸ ಪಂಡೆಂಚಿನ ವೆಜಿಟೇರಿಯನ್ ತಿನ್ನೋಲಿ ನಾನ್ ವೆಜ್ ತಿನ್ರ ಬಲ್ಲಿ ಆ ಮೂಜಿ ದಿನ ಆಯಿ ಬೊಕ್ಕ 10ನೇ ದಿನ ಎಡ್ಡೆ ಮಂತ್ ನಾನ್ ವೆಜ್ ತಿನ್ಪೇರು ಇತ್ತೆ ನಾನ್ ವೆಜ್ ತಿನ್ಪೇರು ಎಂಜಾಯ್ ಮಲ್ಪೇರು ನಾನ್ ವೆಜ್ ತಿನ್ಪೇರತ್ತೆ ಅವು ಎಂಚಿನ ನಾನ್ ವೆಜ್ ಪಂಡ ಎಂಚಿನ ನಮ್ಮ ಇತ್ತೆ ಒಂಜಿ ಟೈಟಲ್ ಕೊಡ್ತಾವು ನಾನ್ ವೆಜ್ ಅಂಡ್ ವೆಜ್ ವಾಟ್ ಈಸ್ ನಾನ್ ವೆಜ್ ಎಂಚಿನ ಸಾಮಾಜಿಕ ಆಹಾರ ಪ್ರಾಣಿ ಕೆತ್ತೆ ಜೀವನ ಎಡ್ಡೆ ಟೈಟಲ್ ಕೊಡ್ತ ನಾನ್ ವೆಜ್ ಅಂತ ಗೊತ್ತೇ ಆಪುಜಿ ಅವ್ ನಾನ್ ವೆಜ್ ಪನ್ನಾಕ ಅವಳ ಒಂಜಿ ವೆಜಿಟೇಬಲ್ ಲೆಕ್ಕ ಫೀಲ್ ಆಪು ನಮಕ್ ಕೋರಿಲೈತೆ ವೆಜಿಟೇಬಲ್ ಆಗ್ತದೆ ಜನಕ್ಲೆಗ್ ಇಟ್ಸ್ ಆಲ್ಸೋ ವೆಜಿಟೇಬಲ್ ಅಂಡಿ ಜನಕ್ಲೆಗ್ ಗೊತ್ತೇ ಇಜ್ಜಿ ಅವೊಂಜಿ ಪ್ರಾಣಿ ಅಂತ ಆಯ್ತಾ ಉಲ ಜೀವ ಉಂಡು ಅಕ್ಲೆಗ್ ಗೊತ್ತುಜಿ ಸೊ ಜನಕ್ಲೆಗ್ ಆಯ್ತಾ ಒಂಜಿ ಫೀಲಿಂಗ್ ಇಜ್ಜಿ ನಮ್ಮ ಇಡೀ ದೇಹನ ನಮ್ಮ ಗ್ರೇವಿ ಯಾರ್ಡ್ ಸ್ಮಶಾನದ ಲೆಕ್ಕ ಮಲ್ತೀತ ಇತ್ತಿನ ಮಾತ ತಿನ್ನೊಂದಿಲ್ಲ ಇತ್ತಿನ ಮಾತ ಡೆಡ್ ಬಾಡಿ ನೂಲೈ ಪಾಡೊಂದಿಲ್ಲ ನಮ್ಮ ಸ್ಮಶಾನದ ಲೆಕ್ಕ ಮಲ್ತಿದೀತ ಬಟ್ ಸ್ಟಿಲ್ ಕಂಟಿನ್ಯೂಯಿಂಗ್ ನಮಕ್ ಆ ವೆಜಿಟೇಬಲ್ ಆದ್ ಗೊತ್ತುಂಟು
ఒక ಏರೆ ಏನಕ್ಕೋಸ್ಕರ ನಮ್ಮ ಅವನ್ ಕೆರ್ಪುನ ಮಲ್ಲ ಒಂಜಿ ಯಜ್ಞ ಮಲ್ಪುಂಡ ಐಕೋಸ್ಕರ ಕೆರೊಂದುಲ್ಲನ ನಮ್ಮ ನಮ್ಮ ಬಾಯಿದ ಟೇಸ್ಟ್ ರುಚಿ ಬಾಯಿ ಚಪಲ. ಜಸ್ಟ್ ಟೇಸ್ಟ್ ಇತ್ತೆ ಜಸ್ಟ್ ಇಮ್ಯಾಜಿನ್ ಮಲ್ಪುಲೆ ಇರ್ನ ಜೋಕ್ಲೆಗ್ ಏರಂಡಲ ಬತ್ ಕಟ್ ಮಲ್ತ್ ಐತ ಒಂಜಿ ಫ್ರೈ ಮಲ್ತ್ ತಿನ್ಪೆರ್ ಏನಕ್ ಎಡ್ಡೆ ಟೇಸ್ಟ್ ಉಂಡಾಯ್ತು ಅಂದ್ ಇರಕ್ ಖುಷಿ ಆಪುಂಡ ಖುಷಿಟ್ ನಲ್ಪರ ಇರ್ ಅವ್ ಎನ್ನ ಬಾಲೆನ್ ಕಟ್ ಮಲ್ತ್ ತಿಂತೆರ್ ಮುಕುಲ್ ಅಂದ್ ಓವ್ ಅಂಡಲ ಅಪ್ಪೆಗ್ ಅವು ಫೀಲ್ ಆಪುಂಡ ಅಪ್ಪೆಗ್ ಅವ್ ಖುಷಿ ಆಪುಂಡ ಉಲ್ಟ ಶ್ರಾಪ ಕೊರ್ಪೆರ್ ಸೊ ಜಸ್ಟ್ ಇಮ್ಯಾಜಿನ್ ಮಾಯಾದೇವಿನ ಜೋಕುಲ್ ಅಕ್ಕಲ್ಲ ನಮ್ಮ ಎಂಚ ಜೋಕುಲ್ ನಮ್ಮ ಪನ್ಪ ದುರ್ಗಾದೇವಿಯನ್ನ ಅಪ್ಪೆ ಅಂದ್ ಅಮ್ಮ ಅಮ್ಮ ಅಂದ್ ಪನ್ಪ ಅಕ್ಕಲೆಗ್ಲ ಅಮ್ಮ ಆರ್ ಸೊ ಆ ಟೈಮ್ ನಮ ಕೆರ್ದು ತಿನ್ನಾಗ ಹೌ ಶೀ ವಿಲ್ ಫೀಲ್ ಅಲೆಗೆಂಚ ಫೀಲ್ ಅವ ಅಮ್ಮಾಗ ಜಸ್ಟ್ ಇಮ್ಯಾಜಿನ್ ಅವ್ ಬೇನೆ ಒಂಜಿ ಅಪ್ಪೆಗ್ ಮಾತ್ರ ಅರ್ಥ ಆಪುಂಡ ಏನೊಂಜಿ ಅಪ್ಪೆನ ಬೇನೆ ಸೊ ಜಸ್ಟ್ ಇಮ್ಯಾಜಿನ್ ಒಂಜಿ ಪ್ರಾಣಿ ನೀರ್ ಕೆರೊಂದುಲ್ಲ ಅಲ್ಲಿ ಈರ್ನ ಒಂಜಿ ಜೀವ ಈರ್ನ ಒಂಜಿ ಟಂಗ್ಗೋಸ್ಕರ ಬೊಕ ನಮ್ಮ ಎನ್ನುವ ಒಂದು ಬಲಿ ಮಲ್ತಂಡ ಶೋಕ್ ಆಪುಂಡ ಅಮ್ಮ ಮೇರೆಗ ದೇವಿಗ ಅಂದ್ ವಿಚ್ ಮದರ್ ವಿಲ್ ಲೈಕ್ ಇಟ್ ದುಂಬು ಮಲ್ತೊಂದಿತ್ತರಿ ಏನಕ್ಕೋಸ್ಕರ ದುಂಬು ಯಜ್ಞ ಮಾಡ್ತಾ ಒಂದಿತ್ತಂಡಿ ಅಶ್ವಮೇಧ ಯಜ್ಞ ಆವಡ್ ದುಂಬು ಮತ್ತೆ ಯಜ್ಞ ಆವೊಂದಿತ್ತಂಡಿ ಒಂದು ಎಲ್ಲೆಲ್ಲ ಪ್ರಾಣಿ ನಕ್ಲೆಗ್ ಅತ್ತಕ್ಲಿ ಕೆರ್ಪುನ ಮಲ್ಲ ಮಲ್ಲ ಪ್ರಾಣಿ ನಕ್ಲೆ ಯಜ್ಞ ಪಾಡೊಂದಿತ್ತರ್ ಅಲ್ಪ ಪಾಡ್ದ್ ಅಂಚಿನ ಮಂತ್ರ ಶಕ್ತಿ ಪಂದ್ ಅವು ಯಜ್ಞಡ್ದು ಒಂಜಿ ಆತ್ಮ ನೆನೊಂಜಿ ಒಂಜಿ ಶರೀರ ಬರೊಂದಿತ್ತಂಡ್ ಅವು ಯಜ್ಞಡ್ದು ಶರೀರ ಬರೊಂದಿತ್ತಂಡ್ ನಮಕ್ ಮಾತಾಡ ದ್ರೌಪದಿ ಎಂಚ ಯಜ್ಞಡ್ದು ಪಿದಾಯ್ ಬತ್ತೀನಿ ದಿಟ್ಟೋ ಅಂಚನೆ ಸೇಮ್ ಒಂಜಿ ಅಶ್ವ ಪಂಡ ಹಾರ್ಸ್. There were only two sacrifices, horse, cow sacrifice, horse sacrifice. ಅವ್ರ ಅಡ್ಡೆ ಸ್ಯಾಕ್ರಿಫೈಸ್ ಇತ್ತಿನ ಅವೇನ್ ಅಕಲ್ ಯಜ್ಞಾಗ್ ಪಾಡ್ದು ಓಲ್ಡ್ ಇತ್ತಿನ ಕೌ ಆರ್ ಓಲ್ಡ್ ಇತ್ತಿನ ಹಾರ್ಸ್ ಅಕಲ್ ಯಜ್ಞಾಗ್ ಪಾಡ್ದು ಹೊಸ ಒಂಜಿ ಮನುಷ್ಯ ಆರ್ ಹೊಸ ಒಂಜಿ ಪ್ರಾಣಿ ಇದಾಯ್ದ್ ಬರೋಂದಿತ್ತಂಡ್ ಹೊಸ ಮಿತ್ತತುಲೆ ಒಂಜಿ ಓಲ್ಡ್ ಇತ್ತಿನ ಪೆತ್ತ ನಾವೇನ್ ಯಜ್ಞ ಪಾಡ್ದು ಹೊಸ ಪೆತ್ತ ನ್ಯೂ ಬಾರ್ನ್ ಪೆತ್ತ ಪಿದಾಯ್ ಬರ್ಕೊಂಡು ಸೇಮ್ ಆತ್ಮ ಆರ್ ಜಾಸ್ತಿ ಪವರ್ ಇತ್ತಂಡ ಅವ್ ಯಜ್ಞಡ್ ಅವ್ ಸೇಮ್ ಒಂದು ಒಂಜಿ ಮನುಷ್ಯ ಶರೀರ ಪಿದಾಯ್ ಬರ್ಕೊಂಡು ಅವ್ ಸೇಮ್ ಪೆತ್ತ ಅಂಚಿನ ಯಜ್ಞ ಇತ್ತಂಡ್ ಜೀವ ದೆತ್ ಜೀವ ಕೊರೊಂದಿತ್ತೇರ್ ಜಸ್ಟ್ ಟು ಚೇಂಜ್ ದೇಯರ್ ಬಾಡಿ ಇತ್ತ ಜಸ್ಟ್ ಸ್ಮಶಾನ ಮಲ್ತೊಂದಿಲ್ಲ ನಮ್ಮನೆ ದೇಹದ ಸ್ಮಶಾನ ಮಲ್ತೊಂದಿಲ್ಲ ನಮ್ಮ ಬೊಕ ವರ ಒಂಜಿ ಭಾಗವತಮ್ದು 4ನೇ ಸ್ಕಂದಡ್ ಪ್ರಾಚೀನ ಬರ್ಹಿ ಪನ್ಪಿನ ಒಂಜಿ ರಾಜ ಇತ್ತ ಒಂಜಿ ರಾಜ ಕರ್ಮಕಾಂಡ ಇಂಚನೆ ಇತ್ತಿನ ಮಾತ ಪ್ರಾಣಿನಕ್ಲೆ ಕೆರ್ದು ಯಜ್ಞ ಪಾಡನು ಏನಕ್ ಪುಣ್ಯ ತಿಕ್ಕೊಂಡು ಯಜ್ಞ ಮಲ್ತನ ಪುಣ್ಯ ತಿಕ್ಕೊಂಡು ನಾನ್ ದೇವಿ ದೇವತೆ ನಕ್ಲೆಗ್ ಚಾಂಡಲ ನಕ್ಲೆಗ್ ಮಾತ ಒಂದೇನ್ ಕೆರ್ದು ಅಕ್ಲೆಗ್ ಆಹುತಿ ಕೊರ್ಪೆ ಅಂದ್ ಇತ್ತಿನ ಮಾತ ಪ್ರಾಣಿನ ಕೇರೊಂದುಲ್ಲೇರ್ ಎಲ್ಲಿಯ ಪ್ರಾಣಿ ಮಲ್ಲ ಪ್ರಾಣಿ ತೂಂದಿಜ್ಜೆರ್ ಓ ಪ್ರಾಣಿ ಅಂದ್ ಇತ್ತಿನ ಮಾತ ಪ್ರಾಣಿಗಾಯ ಕೆರೊಂದಿತ್ತ ಏನಕ್ಕೋಸ್ಕರ ಪುಣ್ಯ ತಿಕ್ಕೊಂಡು ಯಜ್ಞ ಮಲ್ತಂಡ ಅಂದ್ ಸೊ ಅವೇನ್ ತೂದ್ ನಾರದ್ ಮುನಿ ಅಲ್ಪ ಬರ್ಪೇರ್ ನಾರದ್ ಮುನಿ ಒಂದು 4ನೇ ಸ್ಕಂದಡ್ ಉಂಡು ನಿಕಲ್ ಬೋಡಂಡ ಓದಲಿ ವೆರಿ ಬ್ಯೂಟಿಫುಲ್ ಸ್ಟೋರಿ ಅವ್ ಅಲ್ಪ ನಾರದ್ ಮುನಿ ಬತ್ ಪನ್ಪೇರ್ ಆರ್ ಮಿತ್ತು ತೂಪೆರ್ ಯಜ್ಞ ಆವೊಂದಿತ್ತಂಡ ಆಯ್ತಾ ಹೊಗೆ ಮಿತ್ತು ಪೋಪುಂಡತೆ ಆಯ್ತಾ ಮಿತ್ತು ತೂಂದಿತ್ತಂಡ ಹವನದ್ ಬೊಕ್ಕ ರಾಜಗ್ ತೂವೆರ್ ರಾಜಕ್ ಪಂಡೇರ್ ಎಂಚಿನ ಮಲ್ತೊಂದುಲ್ಲ ಈ ದಾಯೆಗಿಂಚ ಕೆರೊಂದುಲ್ಲ ವಿತೌಟ್ ಎನಿ ಮರ್ಸಿ ಆರ್ ಕಟ್ಟಿಂಗ್ ದ ಹೆಡ್ ಆಫ್ ಅನಿಮಲ್ಸ್ ಏನೇನೋ ಒಂಜಿ ಮರ್ಸಿ ಇಜ್ಜಿ ಕರುಣೆ ಇಜ್ಜೆನ್ ದಯೆ ಇಜ್ಜೆಂದ್ ಕೆರೊಂದುಲ್ಲ ಪ್ರಾಣಿನ ದಾದೊಂಡು ಯಜ್ಞ ಪಂಡ ಎಡ್ಡೆ ಅವ್ ಪ್ರಾಣಿಗ್ಲ ಎಡ್ಡೆ ಎಂಕ್ಲ ಎಡ್ಡೆ ಪುಣ್ಯ ಅಂದ್ ಪನ್ನೊಂದಿಲ್ಲೇರ್ ಅಪ್ಪಗ ನಾರದ್ ಮುನಿ ಪಂಡೇರ್ ಯಜ್ಞ ಮಲ್ತೊಂದುಲ್ಲ ಬಟ್ ಅವ್ ಯಜ್ಞ ರೀತಿ ಸಮಯಿಚ್ಚಿ ಯಜ್ಞ ಪಾಡುನ ಪ್ರಾಣಿ ಬೇತೆ ದೇರ್ ಆರ್ ಓನ್ಲಿ 2-3 ಅನಿಮಲ್ಸ್ ಆತೆ ಯಜ್ಞ ಪಾಡ್ನ ಪ್ರಾಣಿ ನಕಲ್ ಅವ್ಲ ಒಯ್ಕ್ ದಾದೆಕ್ ನೆನೊಂಜಿ ಶರೀರ ಕೊರ್ರೆ ಅಂಡ ಮುಲ್ಪ ನಿಕ್ ಪುಣ್ಯ ಬೋರ್ಡ್ ಅಂದ್ ಇತ್ತಿನ ಮಾತ ಪ್ರಾಣಿ ನಕ್ಲೆ ಕೆರೊಂದುಲ್ಲ ಸೊ ನಾರದ್ ಮುನಿ ತೊಚ್ಪವೆರ್ ಮಾತ ಒಂಜಿ ಆತ್ಮನ್ ಸೊ ನಾರದ್ ಮುನಿಗ ಆತ್ಮ ಮಾತ ತೊಚ್ಪವೆರ್ ಬಿಕಾಸ್ ಹಿ ನೋಸ್ ಈಸ್ ಟ್ರಾನ್ಸ್ಡೆಂಟಲ್ ಅರ್ ಆಧ್ಯಾತ್ಮಿಕ ಸೊ ಅವ್ ಮಾತ ಕೆರ್ತಿನ ಪ್ರಾಣಿ ನಕಲುಲ್ಲೆರ್ದುಲೆ ಅವ್ ಯಜ್ಞದ ಹೋಮ ಗಾಳಿ ಮಿತ್ತು ಪೋನಂಗ ಅಲ್ಪ ತಿರ್ಗೋಂದಿತ್ತೆರ್ ಅವ್ ಮಾತ ಪ್ರಾಣಿ ಮಾತ ಏತೋ ಒಂಜಿ ಲಕ್ಷಾಂತರ ಪ್ರಾಣಿ ನಕಲು ಮಿತ್ತು ತಿರ್ಗೋಂದಿತ್ತೆರ್ ಅಲ್ಪ ಅಣ್ಣ ಮಿತ್ತು ಆಕರ್ಷಡ್ ತೂಂದಿತ್ತೆರ್ ಯಜ್ಞನ್ ಸೊ ರಾಜಗ್ ಪ್ರಾಚೀನ ಬರ್ಹಿಗ್ ಮಿತ್ತು ತೊಚ್ಪರ್ ತೂಲ ಮಿತ್ತು ಅಂದ್
ಸೊ ತೂದಾಯ್ಕ್ ಶಾಪ್ ಮಾತ ಪ್ರಾಣಿ ಏನೇ ಮಾತ ಕೇಳ್ತಿನ ಜೀವ ತೋಜ್ವೇರ್ ಮಾತ ಜೀವ ಒಲ್ಲೇರ್ ಮಾತ ಮಿತ್. ಸೊ ನಾರದ್ ಮುನಿ ಪನ್ಪೇರ್ ಅವ್ ಆಕ್ಚುಲಿ ಪ್ರಾಣಿ ಈ ಕೆರ್ತಿನ ಪ್ರಾಣಿ ಇತ್ತ ನಿಕ್ ಕೆರ್ರೆ ರೆಡಿ ಆವಂದಿಲ್ಲೇರು ನೆಕ್ಸ್ಟ್ ಜನ್ಮ ಈ ಪ್ರಾಣಿ ಆಪ ಅಕಲ್ ಮನುಷ್ಯ ಆದ್ ನಿನ್ನ ಮಿತ್ ಅಟ್ಯಾಕ್ ಮಲ್ಪೇರು. ಸೊ ದಟ್ ಈಸ್ ಮಾಂಸ ಅಲ್ಪ ಅಲ್ಪ ಬರೆಪೆರ ಒಂದು ಮಾಂಸ ಪಂಡ ಅರ್ಥ ಎಂಚಿನ ಏರಿಯಾಗ ಗೊತ್ತುಂಡು ಮಾಂಸ ಅರ್ಥ ಮಾಂಸ ಬರ್ಪುನ ಒಂಜಿ ಸಂಸ್ಕೃತ ವರ್ಡ್ ಇರ್ದು ಅರ್ಥ ಎಂಚಿನ ಮಾಂಸ. ಇತ್ತೆ ಈ ತಿನ್ಲ ಬೊಕ್ಕ ಯಾನಿಲ್ಲ. ಎಸ್ ಇತ್ತೆ ಈ ಎಂಕ್ ತಿನ್ಲ ನೆಕ್ಸ್ಟ್ ನಿಕ್ ತಿನ್ಪೆ ದಟ್ ಈಸ್ ಕಾಲ್ಡ್ ಮಾಂಸ. ಐಟಿಡ್ದೆ ಒಂಜಿ ಫಿಲಾಸಫಿ ಬರ್ಪುಂಡು ಕರ್ಮ ಮೀಮಾಂಸ ಅಂತ. ಕರ್ಮ ಮೀಮಾಂಸ ಪಂಡ ಎಡ್ಡೆ ಮಲ್ಪು ಎಡ್ಡೆ ತಿಕ್ಕೊಂಡು ಒಂದು ಪಾಪ ಮಲ್ತಿಂಡ ಪಾಪ ತಿಕ್ಕೊಂಡು ಒಂದು ಮತ್ ದಟ್ಸ್ ಆಲ್ ಅನದರ್ ಪಾರ್ಟ್. ಬಟ್ ಮುಲ್ಪ ಜನಕಲ್ ನಾಸ್ತಿಕ ಆತೇರ್ ನೆನಕ್ ಒಂಜಿ ಫಿಲಾಸಫಿ ಮಾಂಸ ಪಂಡ ನಾನ್ ನಿಕ್ ತಿನ್ಪೆ ಎಲ್ಲ ಈ ಅನ್ಕ್ ತಿನ್. ಸೊ ಸೇಮ್ ನಮ್ಮ ಕೆರ್ದು ನಮ್ಮ ಬಾಯ್ಡ್ ಪಾಡೊಂದುಲ್ಲ ಎಲ್ಲ ಎಂಕ್ ಕೆರ್ದು ಅಕಲ್ ಬಾಯ್ಡ್ ಪಾಡ್ವೇರ್ ಸಿಂಪಲ್. ಇತ್ತ ನಮ್ಮತ್ತು ಅಲ್ಲಿ ಕೆಲವು ಸರ್ತಿ ಹಾಪುಂಡು ಚಿಕನ್ ಗೋಟ್ ಅಕಲ್ ದಾದ ಒಂಜಿ ಕರ್ಮ ಮಲ್ದೇರ್ ಅಕ್ಲೇನ್ ಏನಕ್ ಕೆರೋಡು ಅಂದ್ ಹಾಪುಂಡು. ಎಂಚಿನ ಕೆರೋಡು ಪಾಪ ಅಕಲ್ ದಾದ ಒಂಜಿ ಪಾಪ ಕಾರ್ಯ ನೋ ಅಕಲ್ ಪಿರಾವ್ದ ಜನ್ಮಡ್ ಅಕಲ್ ಅವ್ ಮನುಷ್ಯನ್ ತಿಂತಿತ್ತೇರು ಅದಕ್ಕೋಸ್ಕರ ಈ ಜನ್ಮಡ್ ಅಕ್ಲೇನ ಆ ಮನುಷ್ಯನ ಅಕಲ್ ತಿನ್ಪೇರ್ ಸಿಂಪಲ್ ಅದೇ. ಇತ್ತೆ ಒಂದು ಚಕ್ರ ನಿಖಲ್ ಎನ್ನೋಲಿ ಒಂದು ಚಕ್ರದ ಲೆಕ್ಕೊಂಡು ಇನಿ ಯಾನ್ ನಿಕ್ ತಿನ್ಪೆ ಎಲ್ಲ ಎಂಕ್ ತಿನ್ಲ ಕುಡವರ ಈ ಎಂಕ್ ತಿನ್ನೋಡು ಯಾನ್ ನಿಕ್ಲೆ ತಿನ್ಪೆ. ಹೌ ಟು ಸ್ಟಾಪ್ ದಿಸ್ ಸರ್ಕಲ್ ಎಂಚ ಸ್ಟಾಪ್ ಮಲ್ಪೋಲಿ ಸೊಲ್ಯೂಷನ್ ಕೊರ್ಲೆ Stop eating ಇತ್ತೆ meat. ಈ ಒಂಜಿ ತಿನ್ನಗದಲ್ಲಿ ಬಟ್ Stop ಆ eating ಕರ್ಮದ meat. ಪ್ರಕಾರ ತಿನ್ನೋಡೆ ಓಕೆ ಸ್ಟಾಪ್ ಈಟಿಂಗ್ ಮೀಟ್ ಫೈನ್ ಬಟ್ ಇನಿ ಈರ್ ತಿನ್ಪುಜಂಟ ಬೇತೆ ರಂಡಲ ತಿನ್ಪೇರ ಅವೇನು ಹೌ ಟು ಸ್ಟಾಪ್ ಇಟ್. ಭಗವದ್ಗೀತದ ಮಲ್ಪುಡಗ ಭಾಗವತಮದ ಜ್ಞಾನ ಕರೋಡ್ ಏರೆ ಪ್ರಾಣಿ ನಕ್ಲೆಗ್ ಸಂಕೀರ್ತನ ಪ್ರಾಣಿ ನಕ್ಲೆ ನಕ್ಲೆ ಜನಕ್ಲೆ ಅವಕೇನೊಂದಿಲ್ಲ ಜನಕ್ಲೆ ಕೊರೋಲಿ ಎಸ್ ಬಟ್ ಸ್ಟಿಲ್ ಪ್ರಾಣಿ ನಕ್ಲೆ ಸಂಕೀರ್ತನ ಸಂಕೀರ್ತನೆ ಸಂಕೀರ್ತನ ಮಲ್ಪಡು ಸಂಕೀರ್ತನ ಅದಾಪುಂಡು ಪ್ರಾಣಿ ನಕ್ಲಕ್ಕೆ ಏನು ಬೇರೆವೇನು ಪುರ ನಮ್ಮ ಸಂಕೀರ್ತನ ಎಸ್ ಸಂಕೀರ್ತನೆ ಮಲ್ಪೊಲಿ ಬಟ್ ಅಕಲ್ನ ಕರ್ಮ ಕಮ್ಮಿ ಆಪುಜಿ ಸಂಭವ ಅದರ್ ಮಲ್ಪೇರೆ ಮೇ ಬಿ ಅಕಲ್ ನೆಕ್ಸ್ಟ್ ಕೃಷ್ಣ ಗೊತ್ತುಂಟು ಮ್ಯೂಟ್ ಮಲ್ಪಲೆ. ಓಕೆ ಸೊ ಅಂಚ ನಮ್ಮ ಆಧ್ಯಾತ್ಮಿಕನೆ ಮನುಷ್ಯ ನಕ್ಲೆಗ್ ನಮ್ಮ ಜ್ಞಾನನ ಕೊರಲಿ ಪ್ರಾಣಿ ನಕ್ಲೆಗ್ ನಮ್ಮ ಸಂಕೀರ್ತನೆ ಮಲ್ತಕ್ಲ ಜೀವನ ವಿ ಕ್ಯಾನ್ ಸ್ಟಾಪ್ ಇಟ್ ಆರ್ ಬೈ ದ ಮರ್ಸಿ ಆಫ್ ವೈಷ್ಣವ ಇಟ್ ಕ್ಯಾನ್ ಬಿ ಸ್ಟಾಪ್ಡ್. ಕೃಷ್ಣ ಒಂಜಿ ವೈಷ್ಣವ ತೂದು ಅಯ್ಯೋ ಪಾಪ ಬೊಡ್ಚಿ ಅಂದ್ ಪಂಡ ಆರ್ ಹೀ ಸೇವ್ಸ್ ದಟ್ ದೆನ್ ನೆಕ್ಸ್ಟ್ ಲೈಫ್ ಅಕಲ್ ಮನುಷ್ಯ ಆದ್ಲ ಹುಟ್ಟರ ಚಾನ್ಸಸ್ ಉಂಡು. ಸೊ ಸ್ವಲ್ಪ ನಮ್ಮ ತೂಲಿ ಎಂಚ ಒಂಜಿ ನಾಸ್ತಿಕತೆ ಆದ್ ಜನಕ್ಕೆಲ್ಲ ಮಾಯಾಶಕ್ತಿದ ಅಂಡರ್ ಬತ್ ಅಕ್ಲಿಗ್ ನಿಜವಾದ ದಾದ ಅಂತ ತೋಜೊಂದಿಚ್ಚಿ. ದಾಯಿಗೊಂದು ಎಕ್ಸಾಂಪಲ್ ಕೊರಿ ನಾನ್ ವೆಜ್ ಬಿಕಾಸ್ ಅವೊಂಜಿ ಪ್ರಾಣಿ ಇರ್ ಕೆಲವೊಂದುಲ್ಲ ಬಟ್ ಇರೇಗ ಅವ್ ಪ್ರಾಣಿದ ಲೆಕ್ಕ ಅಥವಾ ವೆಜಿಟೇಬಲ್ ಲೆಕ್ಕ ತೋಜೊಂದುಂಡು. ಇವನ್ ವೆಜಿಟೇಬಲ್ ಗ್ಲ ಒಂದು ಉಂಡು ಪ್ರಾಣ ಉಂಡು ವೆಜಿಟೇಬಲ್ಸ್ ಗ್ಲ ಅಂಡ್ ವೆಜಿಟೇಬಲ್ಸ್ ಬೇನೆ ಕಮ್ಮಿ ಅಕಲ್ ಆಲ್ಮೋಸ್ಟ್ ತಮೋಗುಣ ಪಂಡ ನಿದ್ರೆಡುಲ್ಲರ್ ಇಗ್ನೋರೆಂಟ್ ಓ ಪ್ಲಾಂಟ್ಸ್ ಆರ್ ಇನ್ ಇಗ್ನೋರೆಂಟ್ ಸ್ಟೇಜ್ ಅಕ್ಲೆಗ್ ಸೆನ್ಸ್ ಇಜ್ಜಿ ಆತ್ ಸೆನ್ಸಸ್ ಆತ್ ಕೆಲಸ ಮಲ್ಪುಜಿ ಪ್ಲಾಂಟ್ಸ್ ಅದಕ್ಕೋಸ್ಕರ ಅವೆನ್ ಕಟ್ ಮಲ್ಪಲಿ ಈಸಿಲಿ. ಬಟ್ when you come to animals ಚೂರ್ ಸೆನ್ಸಸ್ ಜಾಸ್ತಿ ಉಂಡು ಒಕ್ಕ ಬೊಬ್ಬೆ ಪಾಡ್ವೇರು ಆ ಬೊಬ್ಬೆ ಪಾಡ್ದಿನ ದಾದ ಉಂಡು ಅವ್ ಬೇನೆ ಅಕಲ್ನ ಶರೀರಗ್ ತಾಗದುಪ್ಪುಂಡು ಒಬ್ಬೇನೆ ಅವೇನೆ ಜನಕಲ್ ತಿನ್ನಾಗ ಸೇಮ್ ಬೇನೆ ಅಕಲ್ ಕಿರುಚಿದಿನ ಬೇನೆ ತುಲೆ ಸೇಮ್ ನಮ್ಮ ಒಲೆ ಬರ್ಪುಂಡು. ಅದಕ್ಕೋಸ್ಕರ ನಮ್ಮ ತೂವಲಿ ಕಲಿಯುಗಡ್ ಮಾತೆರ್ಲ ಸಮ್ ವಾಟ್ ಸ್ಯಾಡ್ ಮಾತೆರ್ಲ ಏನನಾ ಒಂಜಿ ದುಃಖಡುಲ್ಲೆ ಏನನಾ ಒಂಜಿ ದುಃಖ ಅಕ್ಲಿಗ್ ದಾದೆಕ್ಕ ದುಃಖ ಬರೋಂದುಂಡು ದೇ ಡೋಂಟ್ ನೋ. ಪ್ರತಿ ದಿನ ಡಿಪ್ರೆಷನ್ ಕೇಸ್ ಟೆನ್ಷನ್ ಕೇಸ್ ಆಂಗ್ಸೈಟಿ ಜಾಸ್ತಿ ಆಂದುಂಡು ಸೂಸೈಡ್ ಕೇಸ್ ಜಾಸ್ತಿ ಆಂದುಂಡು ಗೊತ್ತುಜಿ ವೈ ನೋ ಐಡಿಯಾ ಬಿಕಾಸ್ ಆಫ್ ದಿಸ್.
collectively tetula yan mamsa tin pujate enk dala papa bar puji I am happy and no, if you see somebody killing ee rerena andala tundala aita papa namak tagond. So Anchana Mata Mayadevina onchi so strong Mayadevi, very strong Mayadevi. She is very strong. Nama Kapuji Mayad Aikoskara Krishna Nama surrender out. That's why Nama Krishna surrender apune Aikoskara. Daiga because on the Mayadevi Pirapod. Undu Anji Av Matrat intoxicants avadu Parastri Sangha avadu ಗೊತ್ತೇ ಆಪುಜಿ ಜನಕ್ಲೆಗ್ ಅಕ್ಲ್ ಪಾಪನ್ ಮಲ್ತೊಂದುಲ್ಲೇರ್ ಅಂದೆ ಗೊತ್ತಾಪುಜಿ ದೇ ಆರ್ ಎಂಜಾಯಿಂಗ್ ಲೈಫ್ ಬಟ್ ಅವ್ ಎಂಜಾಯ್ಮೆಂಟ್ ನಮಕ್ ನರಕ ಗೇತೊನ್ ಪೋಪುಂಡು ಅಕ್ಲಿಗ್ ಗೊತ್ತು ಜನ ಏರಾ ಪನೊಂದಿತ್ತೇರ್ ಇಡೀ ಊರುಡ್ ಮಂಜಿ ಊರುತ್ತಂಡ್ ಇಡೀ ಊರುಡ್ ಯಾನ್ ಮಾತ್ರ ಸ್ವರ್ಗಗ್ ಪೋಪೆ ಬಿಕಾಸ್ ಯಾನ್ ಎಡ್ಡೆ ಜನ ಅಂತ ಪನೊಂದಿತ್ತೇರ್ ಅಕಲ್ನ ಎಡ್ಡೆ ಜನ ಪಂಡ ಇಂಚಿನ ಶಾಸ್ತ್ರ ಗೊತ್ತಿಚ್ಚ ಅಕ್ಲೆಗ್ ಓಕೆ ಶಾಸ್ತ್ರ ಗೊತ್ತುಚಿ ದಾಲ ಒಂಜಿ ರೆಗ್ಯುಲೇಟರಿ ಪ್ರಿನ್ಸಿಪಲ್ ದಾಲ ಗೊತ್ತುಚಿ ಎಡ್ಡೆ ಪಂಡ ಎಂಚಿನ ಇರೆಗೆ ಎಡ್ಡೆ ಅಂಡ ಈರೆ ಎಡ್ಡೆ ಅಂದ ಎನ್ವಾರ್ ಎವ್ರಿಬಡಿ ಥಿಂಕ್ಸ್ ಈಸ್ ಗುಡ್ ಪರ್ಸನ್ ಮಾತ್ರಲ ಎನ್ವೇರ್ ಯಾನ್ ಎಡ್ಡೆ ಜನ ಐ ಆಮ್ ಅ ಗುಡ್ ಸೋಲ್ ಐ ಆಮ್ ಅ ಗುಡ್ ಪರ್ಸನ್ ಮಾತ್ರಲ ಎನ್ವೇರ್ ಒಂದೇನ್ ಎವ್ರಿಬಡಿ ಥಿಂಕ್ಸ್ ಬಟ್ ರಿಯಾಲಿಟಿ ನೋ ಬಡಿ ಈಸ್ ಅ ಗುಡ್ ಪರ್ಸನ್ ಓನ್ಲಿ ಅ ಡಿವೋಟಿ ಈಸ್ ಅ ಗುಡ್ ಪರ್ಸನ್ ನಿಜವಾದ ತೂವರ ಪಂಡ ಹೌ ಮಚ್ ಎವರ್ ಏತೇ ಎಡ್ಡೆ ಆವಡ ಏತೇ ಸಾತ್ವಿಕ ಆವಡೋ ಜನ ಅಂಡ ಡಿವೋಟಿ ಎಟ್ ದ ಎಂಡ್ ಆಫ್ ಯುವರ್ ಟೈಮ್ ಓನ್ಲಿ ಡಿವೋಟೀಸ್ ಕ್ಯಾನ್ ಹೆಲ್ಪ್ ಯು ಏತೇ ಒಂಜಿ ಸಾತ್ವಿಕ ಲೈಫ್ ಸ್ಟೈಲ್ ಸಾತ್ವಿಕ ಉಲ್ಲ ಜನ ಸಾತ್ವಿಕ ಇತ್ತುಂಡಲ ಐ ಕೃಷ್ಣ ಕಾನ್ಶಿಯಸ್ ಕೊರ್ಲೇ ಇರ್ ಗಿವ್ ಹಿಮ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಸೊ ನಿಜವಾದ ಹೆಲ್ಪ್ ಆಪುನ ಡಿವೋಟೀಸ್ ಇರ್ತು ಸೊ devotees pandeyir who are pure devotees like Srila Prabhupada, Jayapada Goswami Maharaj, or many Bete Guru Maharaj uller. So only them, rare cases, very rare cases, very pure devotees na kalupuna. So aikoskara nama tuodu mayad nija easily encha paravali always be in association of devotees. Devotees na association lupula. Boka devotees nakla association ಉಪ್ಪುನಾಗಲ್ಲ ತೊಂದರೆ ಬರ್ತದೆ ದೇರ್ ವಿಲ್ ಬಿ ಪ್ರಾಬ್ಲಮ್ಸ್ ಬಿಕಾಸ್ ನಮ್ಮ ಏನ ಮಲ್ಲ ಪ್ಯೂರ್ ಡಿವೋಟೀಸ್ ಏನಂತ ಪ್ಯೂರ್ ಡಿವೋಟಿ ಮಾತ್ರಲ್ಲ ನನ್ನ ಸಾವಡು ನೋ ವೆನ್ ಯು ಆರ್ ಸ್ಟೇಯಿಂಗ್ ಇನ್ ಅಸೋಸಿಯೇಷನ್ ದೇರ್ ಆರ್ ಅಪ್ಸ್ ಅಂಡ್ ಡೌನ್ಸ್ ಕೆಲವು ಸರ್ತಿ ಮಿತ್ತು ತೀರ್ತು ಪೋಂದುಪ್ಪ ನಮ್ಮ ಕೆಲವು ಸರ್ತಿ ಕೋಪ ಬರ್ಪುನ ಬಿಕಾಸ್ ನಮ್ಮ ಡಿವೋಟಿ ಪಂಡಿ ಕೂಡ್ಲೆ ನಮ್ಮ ಬದ್ಧಾತ್ಮ ನೆಕ್ಕಲೆ ಮುಕ್ತಾತ್ಮ ಏನ ಆತಚ್ ನಮ್ಮ ಸೊ ದೇರ್ ವಿಲ್ ಬಿ ಪ್ರಾಬ್ಲಮ್ಸ್ ದೇರ್ ವಿಲ್ ಬಿ ಆಲ್ ದಿಸ್ ಥಿಂಗ್ಸ್. ಸೊ ಐಕೋಸ್ಕರ ಸ್ಕಿಲ್ ಉಪ್ಪುಂಡು ಎಂಚ ಡಿವೋಟೀಸ್ ನಕ್ಲ ಒಟ್ಟಿಗೆ ಉಪ್ಪುನ ಬೊಕ್ಕ ನಮ್ಮ ಒಂಜಿ ಶಕ್ತಿ ಪ್ರದರ್ಶನ ಮಲ್ಪರೆ ಬಲ್ಲಿ ಡಿವೋಟೀಸ್ ನಕ್ಲ ಎದುರು ಎಂಕ್ ಅವು ಗೊತ್ತುಂಡು ಒಂದು ಗೊತ್ತುಂಡು ನಾನ್ ಮಲ್ಲ ಜನ ನೋ ಡಿವೋಟೀಸ್ ವೋಂಟ್ ಇವನ್ ಕೇರ್ ಫಾರ್ ದಟ್ ಡಿವೋಟೀಸ್ ಐ ಕೇರ್ಲೆ ಮಲ್ಪುಶೇರ್ ಈ ರೀತೆ ಮಲ್ಲ ಪಿದೈ ಜನಕಲೇತೆ ಮಲ್ಲ ಒಂಜಿ ಉಂದಾವಡ್ ಡಿವೋಟೀಸ್ ದ ಬೆಸ್ಟ್ ಡಿವೋಟಿ ಇಸ್ ಒನ್ ಹೂ ಇಸ್ ಹಂಬಲ್ ನಿಜವಾದ ಬೆಂಡ್ ಆಪೆರ್ತುಲೆ ಅಕಲ್ ನಿಜವಾತಿನ ಡಿವೋಟಿ ಬೆಂಡ್ ಪಂಡ ಫಿಸಿಕಲ್ ಬೆಂಡ್ ಅತ್ತ ಸರ್ವಿಸ್ ಮಲ್ಪುನಾಗ ಅವಡ್ ನೇಚರ್ ತೂದ ಅಕ್ಲ ಗೊತ್ತಾಕೊಂಡು ನಿಜವಾದ ಏರ್ ಡಿವೋಟೀಸ್ ಅಂದ ದ ಫಸ್ಟ್ ಥಿಂಗ್ ನಮಗ್ ಟೆಂಪಲ್ ಬಂದಾಗ ನಮ್ಮ ಫಸ್ಟ್ ಥಿಂಗ್ ತಿಕ್ಕುನೇ ವೆಸಲ್ ವಾಷಿಂಗ್ ಸೊ ವೆಸಲ್ ವಾಷಿಂಗ್ ಮಲ್ಪುನಾಗ ಬಿಕಮ್ ಹಂಬಲ್ ಸರ್ವಿಸ್ ಅವು ಕ್ಲಾಸ್ಗೆ ಪುನಃ ಇಸ್ ನಾಟ್ ಹಂಬಲ್ ಸರ್ವಿಸ್ ಪ್ರೈಡ್ ಬರ್ಪುಂಡ್ ಜಾಸ್ತಿ. ಸೊ ನಮ್ಮ ದಾದೆನ್ ಮಲ್ಪೊಡು ದಾದೆನ್ ಮಲ್ಪೆರ ಬಲ್ಲಿ ನಮಗ್ ಗೊತ್ತಾಪುನೆ ಡಿವೋಟೀಸ್ ನಕ್ಲ ನಿಮಿತಿ ಅದು ಅವು ನಮ್ಮ ತೋಡ್. ಓಕೆ, ಸೊ ಗೆಟ್ ಔಟ್ ಆಫ್ ಮಾಯಾದೇವಿ ಆರ್ ಗೆಟ್ away from Maya is to seek association of devotees. Nama association uppodu devotees nakala association. Okay, yeah, next class idu mulpadu continue malpa. Hare Krishna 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 Hare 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 Rama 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 Hare Hare. Hare Krishna Mataregla. Hare Krishna Mataji, ಧನ್ಯವಾದ. Hare Krishna. Hare Krishna. Hare Krishna Mataji. ಧನ್ಯವಾದ. Hare Krishna. Hare Krishna. ಹರೇ ಕೃಷ್ಣ. ಹರೇ ಕೃಷ್ಣ ಮಾತಾಜಿ, ಧನ್ಯವಾದಗಳು. Krishna Mataji, ಧನ್ಯವಾದ ಮಾತಾಜಿ.
हरे कृष्णा वांछा हरे कृष्ण माता जी, धन्यवाद।